ಗಿಡಪರ ಏರ್ಲೆ ಈ ಪಾರ್ವನ ಅಂತ ಪನ್ನ ಎನ್ನ ಆಪ್ತ ಮಿತ್ರೆ ಅಮಿತೇರು ದೊರೀತಾರೆ ಅವ್ರ ಗಿಡ ಬಡ ಗಿಡಲ ಅಂತ ಪಂಡೇರು ಆ ಒಂದು ಪಂಡು ನಮ್ಮ ನಾನು ಗಿಡ ಅವರ ಪ್ರಾರಂಭ ಅಂತ ಅಪ್ಪಗ ಹೆಂಗ್ ಕೊಂಚ 14 ವರ್ಷ ಭುಜಗೂಡಿದ ಕಂಬಲಡ್ ಪಂಚಕಲ್ ಕೊಂಬರ ಬೈಲ ಅಂಪುಚಾರಿಗಳು ಏರ್ಕಲ ಸಾಲು ಬುರ್ನ ನೆಕ್ ಟು ನೆಕ್ ಫೈಟ್ ನಮ್ಮೇರು ಸೋತುಂಡು ಅಂಡಲ ಬಾರಿ ಫೈಟ್ ಮಲ್ತು ಪಾರ್ಂದೆ ಶರತಣ್ಣೆ ಬತ್ತಿ ಬೇರಿ ಬಿಟ್ಟಿರಿ ಯಾನೆ ಕೊರ್ನೆ ಜನ ಮಾರ ಎನ್ನೆರು ಹಾಕಿ ಅನ್ ಬಂದ್ ಪಾರ್ತಾರಲ್ಲ ಪಂಡೇರು ಆನಿ ಕಕ್ಕೆ ಬೋದು ಜಯಶೆಟ್ರು ಕಾಡು ಬಿಟ್ಟು ನಾನು ರೇಕ್ಲ ಏ ಬಿ ಇರ್ಲೇನು ಗಿಡ ಒಂದಿತ್ತೇರು ಆನಿ ಯಾರು ಈ ದುಂಬುದ ಕಂಬಳದ ಪಜ್ಜಿರದ ಕಂಬಳದ ಬೂರ್ದ ಕೈಕಿದ ಅದನ್ನ ಒಂಚೂರು ಪೆಟ್ಟಾಯಿ ನಡೆದ ಹತ್ರ ಅಲ್ತಿರ್ದು ನಮಕ್ ಇಲ್ಲಡಿಗೆ ಇಂಜಾನ ಬರ್ತದೆ ಇದು ಕಾಡು ಬೆಟ್ಟದಿರೋ ಎಲ್ಲ ಗಿಡವರ ಬರೋಡಿಗೆ ಅಂತ ಪನ್ನಾಗ ಹೊರ ಒಂಚೂರು ಹಿಂಗ್ ಶಾಕ್ ಕಾಂಟ್ರಾಕ್ಟ್ ಇತ್ತು ನಮಕ್ ಬೆಳುವ ಸದಾನಂದ ಸೆಟ್ನೇರ್ ಗಿಡ 15,000 ರೂಪಾಯಿ ಕಾಂಟ್ರಾಕ್ಟ್ ಇಲ್ಲ ಕಂಬಳದ ಕುದಿ 100 ರೂಪಾಯಿ ಕಂಬಳದ ಮೆಡ್ಲ್ ಹಾಕೊಂಡು 500 ಪದ ಪೆರಿಂಗಾಲ್ದಿರ ಗಿಡ ನಾಗಲ ಅಂಚೇನೆ ಐತೆ ಈ ನನ್ನ ಲಕ್ಕನಾಗ ನಾಯರ್ ತೀರ್ಥದ ದಿಪ್ಪೋಡು ಲಕ್ಕದ ಕಾಲ್ ಗಂಡ ಹೋಯಕ ನಾಯರ್ ಬೆರಿಕ್ ಫೋನ್ ಅಂದ್ರೆ ಮಲ್ಲ ಸ್ಪೀಡ್ ಪಾರೋನಿತ್ತ ಪೆರಿಂಗಾಲ್ದ ಅವಾಗಲ್ನ ಕುಟ್ಟಿಲ ಮೋಡೆಲ ಪಾರ್ನ ಪುರ್ಲು ಇನಿಲ ಕಣ್ಣಿಗೆ ನಂಗೆ ಕೊಂಡೊಟ್ಟು ಪೋಯಿನಾರ್ ಕೊಂಡೊಟ್ಟು ಬಲ್ಲಿಡ್ಲ ಬೊಕ್ಕ ಮೆಡ್ಲ್ ಮಾತು ಬಾರಾಡಿದ ಕಂಬಳಗೆ ಏನಂದ್ರೆ ಒಂದಿನ ರೆಫರ್ ನಗಲಿ ಏರ್ಲ ಬತ್ತಿದ್ದೀರಿ ಪುಲ್ಯನ ಪ್ರಾರಂಭ ಅನ್ನಕ ಡಾಕ್ಟರ್ ಜೀವಂದ್ರ ಬಳ್ಳಾಲಿ ಮೈಕ್ ಬತ್ತೀರಿ ಜಪಡಬುನೇರು ಬರೇಬುನೇರು ಜಡ್ಜ್ಮೆಂಟ್ ಹೇರಿಂದ ಗೊತ್ತಿಚ್ಚಿ ದಾದನ ಒಂಜಿ ಅನಿವಾರ್ಯ ಪ್ರಸಂಗಡೆ ಏನ ಗೊತ್ತಿ ಸ್ಟ್ರೈಕ್ ಅದಾದನ ಆನಿದ ದಿನ ನಮ್ಮ ಮೈಕ್ ಬತ್ತದ ಆತ್ಮೀಯ ವೀಕ್ಷಕರೇ ನಿಖಿಲ್ನ ಸಪೋರ್ಟ್ಗೂ ಉಡಲ್ದಿಂದಿನ ಸೊಲ್ಮೇಲು ಎಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಖಿಲ ಸಬ್ಸ್ಕ್ರೈಬ್ ಮಲ್ತನ ನನಾತ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಕೊಂಡು ವಾಯ್ಸ್ ಆಫ್ ಪುತ್ತೂರದ ಮಾತಾ ವೀಕ್ಷಕರಿಗೆ ನಮಸ್ಕಾರ ನಮ್ಮೈನಿ ಮುಳಿಕಾರು ಕಂಗಿನ ಮನೆಡುಲ್ಲ ನಮ್ಮೊಟ್ಟಿಗೂ ಜಿಲ್ಲಾ ಕಂಬಳ ಸಮಿತಿದ ತೀರ್ಪುಗಾರರ ಸಂಯೋಜಕರ ಏನಂತಿನ ಕಂಗಿನ ಮನೆ ವಿಜಯ್ ಕುಮಾರ್ ಸರ್ ಒಳ್ಳೆಯರು ಸರ್ ನಮಸ್ಕಾರ. ಈ ಒಂದು ಎಪಿಸೋಡ್ ಏರ್ನ ಏರ್ಪುರ ಗಿಡದಿತ್ತಾರೆ ಓಪುರ ಏರು ಗಿಡ ಇರ್ತಾರೆ ಐತ ಬಗ್ಗೆ ಅಂತ ಮಾಹಿತಿ ಅಂಕಲ ವೀಕ್ಷಕರಿಗೆ ಕೊರಡು ಬಂದು ಎರಡಿಗೆ ಏನಂದಿಲ್ಲ. ನಮ್ಮ ಹೈಸ್ಕೂಲ್ ಬರ್ನಾಗಾನಿ 100 ಮೀಟರ್ ಓಟಗಾರ ಆದಿತ್ತೆ ಸ್ಕೂಲ್ ಲೆವೆಲ್ ನಮ್ಮ ಸಹಪಾಠಿ ಆದಿತ್ತನಾರ ಆನಂದ್ ಶೆಟ್ರಿಂದ ಅವ್ರ ಏಷ್ಯಾಡ್ ಸ್ಯಾಪ್ ಗೇಮ್ ಗೋಲ್ಡ್ ಮೆಡಲ್ ಪಡೆಯಿನಾರು ಆರ್ನೊಟ್ಟು ಬಲ್ತೊಂದಿತ್ತನ ಪದಿನಟ್ಲ ನಂಗೆ ಕೊಂಜಿ ನಮ್ಮ ಎಲ್ಲಿ ಹಿಡ್ದೆ ನಾನು ಎನ್ನ 8 ವರ್ಷ ಪ್ರಾಯಡೆ ಬಜಗೋಳಿದ ಸುರೂತ ವರ್ಷದ 70ನೇ ಇಸ್ವಿದ ಕಂಬಳಲ ನಮ್ಮ ತೂತ ಕಂಬಳ ಅಂದ್ಪಂಡು ನಂಗೆ ಹವ್ಯಾಸದ ಲೆಕ್ಕ ಊರುಡು ನಮ್ಮ ಬೈಲ್ಡ್ ಉವೇಂಜಿನ ಒಂಜಿ ಮಲ್ಲ ಕಂಡ ಮುಟ್ಟುಂಡಲ್ಲ ಆ ಕಂಡ ಮುಟ್ಟು ನಾನು ಶಾಲೆಗೆ ಚಕ್ಕರ್ ಪಾಡ್ದು ಆ ಕಂಡ ಮುಟ್ಟು ನಲ್ಪನೆ ಚೀರವು ಪೊತೊಂದು ಬೋದೆ ಅವಲಿ ಕಂಬಳನ್ನು ತೂತನ ನೆನಪುಲ್ಲ ನಂಗೆ ಇರು ಗಿಡ ಉಡುನ್ ಬರ್ನ ಅಂಚಿನ ಒಮ್ಮೆದು ಇಲ್ಲಲಿತ್ತು ನಂಚಿನ ಬೋರಿ ಮುಂಡ್ಲೇನು ಪೂರ ಬೀಲ ಬರ್ತದೆ ಇಲ್ಲಲಿತ್ತನ ಇರ್ಲೇನು ಒಂಟಿ ಬೀಲೋಡು ಗಿಡ ಒಂದು ಕಂಡೋಡು ನಮ್ಮ ಇಲ್ಲಲ್ಲಿ ಒಂಜಿ ಮಲ್ಲ ಕಂಡ ಉಂಡು ಒಂಜಿ 3 ಎಕರೆ ಎಲ್ಪ ಸೆನ್ಸದ ಒಂಜಿ ಕಂಡ ಉಂಡು ಕಂಬಳ ನಮ್ಮನ ಮುಟ್ಟಾಡೆ ಆ ಕಂಡಡಿ ಒಂಟಿ ಬೀಲೋಡು ಗಿಡ ಕಂಬಳ ಮುಟ್ಟುನಾಣಿ ಅಂತೂ 2 ರಂದ ದಾಣ್ಲ ಅಪ್ಪಗ ಎಲ್ಲಿಪ್ಪುನಗ ಜೋಕುಲೆಗೆ ಪುರ ನಾಯರ್ ಗಿಡ ಯಾರ ಕೊರ್ಬುಜಿರ ಬೋರ್ಲೇನು ಪುರ ನಾಯರ್ ಬುಂಡ ಬೋರ್ಲು ದಪರಾಪಿಜ ಅಂಡಲ ರಂದದ ಬೋರ್ಲೇನ ಗಿಡ ಅದು ಒಂಜಿ ಬೋರ್ಲೆಗಳ ತಾಗಂದ ಲೆಕ್ಕ ಆ ದಿನಟ್ಟು ಎಲ್ಲಿಪ್ಪುನಗ 15-14 ವರ್ಷೋಡೆ ನಮ್ಮ ಗಿಡ ಒಂದಿತ್ತ. ಒಂದ್ಸಲ ಹಳದಂಗಡಿದ ಕಂಬಳ ತೂವರ ಕುದಿಕ್ ಪೋನಾಗ ಆನಿ ಒಂಜಿ ರೆಂಜಾಳ ಅಂಚಾರದ ಒಂಜಿ ಏರುಲ್ಲ ನಮ್ಮನ ಹಳದಂಗಡಿ ಅರಮನೆದ ಅರಸರ ಒಂಜಿ ಮೋಡ ಏರುಲ್ಲ ಪಾಡ್ದು ಇನ್ನು ಗಿಡವರ ಜೊತೆ ಬಾರ್ದು ಗಿಡಾರ ಅಂದಿತ್ತೇರು ಗಿಡಪರ ಏರ್ಲೆ ಈ ಪಾರ್ವನ ಅಂತ ಪನ್ನ ಎನ್ನ ಆಪ್ತ ಮಿತ್ರೆ ಅಮಿತೇರು ದೊರೀತಾರೆ ಅವ್ರ ಗಿಡ ಬಡ ಗಿಡಲ ಅಂತ ಪಂಡೇರು ಆ ಒಂದು ಪಂಡು ನಮ್ಮ ನಾನು ಗಿಡ ಅವರ ಪ್ರಾರಂಭ ಅಂತ ಅಪ್ಪಗ ಹೆಂಗ್ ಕೊಂಚ 14 ವರ್ಷ ಬಾರಿ ಪೊರ್ಲು ಪಾರ್ಯ ಆಯ್ತಾ ಮಗತಿ ವರ್ಷ ಅಗಲನಿ ಇಲ್ಲದ ಕಾಯರಡ್ಕದ ಕುಮಾರಾಯರನ್ ಪನ್ನಾರ್ನ ಇರ್ಲು ಒಂಜಿ ಅಮ್ಟೂರು ಮೋಹನ್ರಾಜ್ ಚೌಟೇರ್ ಕಣದ ನಂಜಿ ಜೂನಿಯರ್ ಮೆಡ್ಲ್ ಆತ ನೇರಿತ್ತೇನೆ ಅವೇನು ಸೂರ್ಯ ಗುತ್ತು ಶರತ್ ಕುಮಾರ್ ಜೈನ್ ಗಿಡ ಒಂದಿತ್ತೇನೆ ಆರಪ್ಪಗ ಒಂಜಿ ಸ್ಟ್ಯಾಂಡರ್ಡ್ ಓಟಗಾರ ಅದೇ ರೂಪುಗೊಳ್ಳುದಿನಾರೆ ಅವ್ರಿಗೆ ಬೇತೆ ಬಲ್ಲುದೇರು ಗಿಡ ರೈತನ ಇರ್ತದೆ ಈರುನು ಈ ಗಿಡಲ ಬಂಡದೆ ಐನ್ ಗಿಡವರ ಶುರು ಮಲ್ತನ ವರ್ಷ ಅವು ಬಜಗೋಳಿದ ಕಂಬಲಡ್ ಪಂಚಕಲ್ ಕೊಂಬರ ಬೈಲ ಅಂಪುಚಾರಿಗಳು ಏರ್ಕಲ ಸಾಲು ಬುರ್ನ ನೆಕ್ ಟು ನೆಕ್ ಫೈಟ್ ನಮ್ಮೇರು ಸೋತುಂಡು ಅಂಡಲ ಬಾರಿ ಫೈಟ್ ಮಲ್ತು ಪಾರ್ಂದೆ ಅಂಚ ಆ ಕೊಂಬರ ಬೈಲ ಅಂಪುಚಾರ ಬರ್ಪಿ ವರ್ಷ ಈ ನಮ್ಮ ನಂಜರಿ ಗಿಡ ಬಡ ಬಲ ಗಿಡಲ ಅಂತ ಪಂಡ ಅಂಚಿನ ಈ ಪಾತ್ರ ಬಂಡೇರೆ ಮಗತಿ ವರ್ಷದ ಕುದಿಟ್ಟು ಆನಿದ ದಿನ 5 ಜನ ಗಿಡಪುನಾಗ್ಲಿ ಬತ್ತಿತ್ತ ಒರೋರನಿ ಗಿಡವರ ಏರಿಗೆ ಎಡ್ಡೆ ಪಾರುಂಡ ಎಡ ಗಿಡಪುನ ಅನ್ ಪನ್ನಂಚಿನ ತೀರ್ಮಾನ ಬತ್ತಿತ್ತೇನೆ ನಾನೇ ಪಚ್ಚಾಜಿ ಸೀನಮೂಲ್ಯದ ಇತ್ತೇರಿ ಗುರುವಾನ್ಕೆರೆ ರಮ್ಲಾನ್ ಇತ್ತೇರಿ ನಾಡ ಸಬೇರ್ ಇತ್ತೇರಿ ಬೊಕ್ಕ ಸಿದ್ದಗಟ್ಟೆ ಸಂಜೀವಣ್ಣಿ ಯಾನ್ ಸೇರಿದ 5ನೇ ಜನ ಒರಿಯರಿ ಸುತ್ತು ಗಿಡ 4ನೇ ಸುತ್ತು ಗಿಡಪುನ ಅವಕಾಶ ಹೆಂಗ್ ದಿಕ್ಕಂಡೆ ಅಂಚೆ ಒಂಜಿ ಸುತ್ತು ಗಿಡ ಅಪ್ಪಗ ಶೋಕರ್ಲು ಪಾರ್ಯ ನಾನವ್ರ ಗಿಡ ಅಲ್ಲೇ ಬಂಡೇರು ಆ ಬಿರಿ ಕುಡೋರ ಗಿಡಯ ಅವು ಇನಿ ಗಿಡ ಇನ ಯಾವ ಒಂದು ಪಂಡದ ಆನಿದ ದಿನಾನಿ ಈ ವರ್ಷ ನಮ್ಮ ಇರ್ಲೇನು ಗಿಡ ಹೊಡೊಂದು ಬಂಡೇರು ಆ ವರ್ಷ ಸುರೂತ ರಡ್ಡು ಕಂಬಳಾಡು ಬೋಳಂತೂರ್ದ ಕಂಬಳ ಹಳದಂಗಡದ ಕಂಬಳಾಡ ನಮ್ಮ ಸುರು ಗಿಡ ಏನು ಮಲ್ಲ ಸೀನಿಯರ್ ದೇವ್ರ ಗಿಡಾರ ಆ ಬೇಗಡ್ ಬಾರಿ ಬೇಗಡ್ ಬಲ್ತ ಅರುವಡೆ ನಾನು ಪಂಡ ಏನು ಅರ್ಧ ಮುಟ ಮತ್ತದರ ಗಿಡದ ಅಲ್ಲಿ ಉಲಾಯ್ದಿರಸ ಬಡೆಗೆ ತೆಲಾಬನ ಪೊರ್ತುಡು ನಾಯರ್ ನಮ್ಮನ ಕೈ ಹಿಡಿದುಕೊಂಡು ಆ ಎರ್ಲು ಸರಿ ಸುಮಾರು 15 ಇರ್ಬುಕೋಲ್ ದುಂಬಿತ್ತ ಆ ಪೊರ್ತುಡು ಎಂಚ ಬರ್ಬುಂಡಲೆ ಎರ್ಲು ಪಾಸ್ ಆಪೇದ ನಮ್ಮ ಏನ್ ಕೊಮ್ಮರ ಬೈಲ್ದೇರು ಕೊಮ್ಮರ ಇಲ್ಲ ಅಂಪುಜಾರ್ನೇರು ಅವನಿ ಸೋತುಂಡು
ಭಾರಿ ಪಾರಿ ಅಂದ ಖುಷಿ ಅಂಡೆ ಪಾರೋಲಿ ಇಯರ್ಲ ನನ್ನ ಧೈರ್ಯ ತಂದೆ ನೆಕ್ಸ್ಟ್ ದ ಕಂಬಳ ಮಿಜಾರದ ಕಂಬಳಡಿ ಆನೆ ರಡ್ ಜೊತೆ ಎರ್ಗಿಡೆ ಕೆರವಾಶ ಅರುಣ್ ಕುಮಾರ್ ಜೈನೇರ್ನ ಕಂಜಿಲೆಲ್ಲ ಕುಂಬರಬೈಲ್ ಅಮ್ಮ ಪೂಜಾರನೇರ್ಲೆನ್ನ ಕುಂಬರಬೈಲ್ ಅಮ್ಮ ಪೂಜಾರನೇರು ನಾವೆರ್ದ ಮಲ್ಲೆಡು ಆನಿದ ದಿಂಟು ಒಸ್ಮಾರ್ ಪಾದ ಮನೆ ಬಾಬೆ ಗಿಡೇರ್ನೇರ್ಲು ಬಾರಿ ಬೇಗುಡು ಬಲ್ಪನ ಸೂರ್ಯಗುತ್ತು ಶರತ್ ಕುಮಾರ್ ಜೈನ್ ಆಯರ್ ಗಿಡವರ ನಮ್ಮ ಕುಂಬರಬೈಲ್ದೇರ್ ಗಿಡಾರ ಆನೆಯನ್ನು ಪ್ರಥಮ ಬಹುಮಾನ ಪಡೆ ಅವು ಒಸ್ಮಾರ್ ದೇರ್ ಸೆಕೆಂಡ್ ಇನ್ ಹಾಕದೆ ಬಹುಮಾನ ಪಡೆ ಅದು ಶರತಣ್ಣೆ ಬತ್ತಿ ಬೇರಿ ಬಿಟ್ಟಿರಿ ಯಾನೆ ಕೊರ್ನೆ ಜನ ಮಾರ ಎನ್ನೇರು ಹಾಕಿ ಅನ್ ಬಂದ್ ಪಾರ್ತಾರಲ್ಲ ಪಂಡೇರು ಕುರ್ಸಾಲ್ ಎಂಗ್ಳು ದೋಸರ್ಲೆ ಆದಿತ್ತ ಕೆಲವ ಅರುಣ್ ಕುಮಾರ್ ಜೈನೇರ್ನೇರ್ಲ ಅನಿದ ನಾವರ್ ದಿಲ್ಲಿ ವಿಭಾಗದ ಸೆಕೆಂಡ್ ಬತ್ತ ಬಜಗೋಳಿದ ಕಂಬಳ ಬನ್ನ ಬಜಗೋಳಿದ ಕಂಬಳ ಕುಂಬರಬೈಲ ಅಮ್ಮ ಪೂಜಾರನೇರ್ಲು ಪ್ರಥಮ ಬತ್ತ ಕೆಲವ ಅರುಣ್ ಕುಮಾರ್ ಜೈನೇರ್ನ ಇರ್ಲು ಜೂನಿಯರ್ದ ವಿಭಾಗ ಏನ 21 ವರ್ಷದ ಪ್ರಾಯಡೆ ಕಂಬಳ ಕೂಟೋಗಿ ಬರ್ತದೆ ಬತ್ತನ 2ನೇ ವರ್ಷಡಿ ಮೇಡ್ಲೆ ಪಡ್ಯಾರ ಸುರ್ಮಾಲ್ತ ಆ ವರ್ಷ ಬೋಳಂತೂರ್ದ ಕಂಬಳ ಸಿಲೆಕ್ಷನ್ ಕಂಬಳ ಹೊಂದಿತ್ತು ಆನಿ ಕಕ್ಕೆಬದು ಜಯಶೆಟ್ರು ಕಾಡಬಿಟ್ಟು ನಾನು ರೇಕ್ಲ ಬಿ ಇರ್ಲೇನು ಗಿಡ ಹೊಂದಿತ್ತೇರು ಆನೆ ಯಾರು ದುಂಬುದ ಕಂಬಳದ ಪಜ್ಜಿರ್ದ ಕಂಬಳದ ಬೂರ್ದ ಕೈಕಿದ ಒಂಚೂರು ಪೆಟ್ಟಾಯಿ ನಡೆದ ಹತ್ರ ಅಲ್ತಿರ್ದು ನಮಕ್ ಇಲ್ಲಡಿಗೆ ಜನ ಬತ್ರಿ ಇದು ಕಾಡಬೆಟ್ಟದೇರು ಎಲ್ಲ ಗಿಡವರ ಬರುಡಿಗೆ ಅಂತ ಪನ್ನಾಗ ಹೊರ ಒಂಚೂರು ಹಿಂಗ್ ಶಾಕ್ ಆಯ್ಲೆಕ್ಕ ಬಲ್ಲುದ ಮಲ್ಲ ಬಿ ಮೆಡ್ಲಾಪನೇರು ಏನನ್ನ ಗಿಡಪನ ಮಟ್ಟದಲ್ಲಿ ಎತ್ತನ ಏನ ಗಿಡಪನ ಬರುಡು ಪನ್ನ ಅಂಚಿನ ಓಟಗಾರ ಏನ್ ಆತೆ ನನ್ ಮನ್ನ ಅಂಚಿನ ಅನುಮಾನ ಆಯ್ತು ನಂಗೆ ನಮ್ಗೆ ಕಂಬಳಾಡಿ ಗಿಡ ಹೊಡೊಂದು ಆಸೆ ಇತ್ತನ ಬುಂಡ ಒಂಜಿ ಸಾಧನೆ ಮಲ್ಪೊಡೊಂದು ಅವು ಏನಾದ್ರು ದಾಪಡ್ ನಾನು ಗಿಡದ ಕೊರ್ಪೆ ಅಂತ ಪಂಡ ಆನಿದ ದಿನ ಬೋದು ಕಾಡಬೆಟ್ಟದೇರು ಗಿಡದ ಕೊರಿಯ ನಾನು ಕಾಡಬೆಟ್ಟದ ಇರ್ಲು ಫೈನಲ್ ಸೆಕೆಂಡ್ ಬತ್ತಿತ್ತ ಬಲ್ಲದ ಮಲ್ಲೇರು ನಾಯರ್ದಿಟ್ಟು ಮೆಡ್ಲಾದೆ ಬಲ್ಲದ ಮಲ್ಲೇರು ಅವೇ ವರ್ಷ ನಂಗೆ ತೀಕದಂಡೆ ಆ ಪಾರ್ನಾಗ ನಂಗೆ ತೋಜು ನಾನಂತ ಇರು ಪಾರ್ನಲ್ಲಿ ಪಾರೋಲಿನ್ ಪರ್ನ ಧೈರ್ಯ ಬತ್ತಂದೆ ಆನಿದ್ದ ದಿನ ಮುನ್ಕೂರು ರಾಜಶೆಟ್ರನ ಇರ್ಲು ಆನಿ ಫಸ್ಟ್ ಆಯ ನಮ್ಮ ಇರು ಸೆಕೆಂಡ್ ಆಯ ಮುನ್ಕೂರು ರಾಜಶೆಟ್ರ ಆನಿಯ ನಮ್ಮಲ್ಲಿ ಎತ್ತದ ಈ ಬರ್ಪಿ ವರ್ಷ ಎನ್ನೇರು ಗಿಡ ಹೊಡು ಜವಣಿ ಅಂಕಿ ಬೋರ್ಡು ಒಂದು ಬನ್ನ ಮಗತಿ ವರ್ಷ ಮುನ್ಕೂರು ರಾಜಶೆಟ್ರನೇರು ನಮ್ಮ ಗಿಡಯ ಅಡಮಟಿಯರ ಗಿಡ ಮುನ್ಕೂರು ರಾಜಶೆಟ್ರನೇರು ಪೇಜಾವರ ಭಾಸ್ಕರ್ ಶೆಟ್ಟಿ ಗಿಡ ಹೊಂದಿತ್ತೇರು ಆನಿ ಫಸ್ಟ್ ಹಾಕನ ಪೇಜಾವರ ಭಾಸ್ಕರ್ ಶೆಟ್ಟಿ ಗಿಡದ ಆ ಪಗಲ ನಮ್ಮ ಹೆಂಗ ಚೂರು ಶಾಖ ಲೆಕ್ಕ ಪೇಜಾವರ ಭಾಸ್ಕರ್ ಟಾಪ್ ರೇಸರ್ ಅರೇನು ಬಿಡುದು ಏನೋ ಬಿಡಿ ಏನು ಇತ್ಮಲ್ಲ ರೇಸರ್ ಅನ್ ಬನ್ನಂಚಿನ ಮನಸ್ಸಿಡು ನಿನ್ನ ಮನಿದ ಈ ಪೋಡಿ ಅಳುಕುಲ ಇತ್ತು ನಾನು ಏನಾದ್ರು ಏತ್ ಸಾಧ್ಯ ಉಂಡು ಅದು ಪೊರ್ಲುಡು ಗಿಡವೇ ಅನ್ಪಂಡೆ ಆ ಇರ್ಲಿನ ಮಿಜಾರ್ದ ಕಂಬಳಡು ಪಲಿಮಾರ ಗೀತ ಕರೆ ನಾಣದೇವಾಡಿಗೆ ನೆರ್ಲಿನ ರಾಜಶೆಟ್ರ ನೆರ್ಲಿನ ಪಡೆದು ಆನಿಲ್ಲ ಬಲ್ಲದ ಮಲ್ಲ ಇಟ್ಟು ಸೆಕೆಂಡ್ ಬಹುಮಾನ ಪಡೆತ ಆ ನಂತರದ ದಿನಕ್ಕಲೆಡೆ ನಾವಿರ್ದ ಮಲ್ಲ ನಾವಿರ್ದ ಎಲ್ಯ ಪೂರ ಇರ್ಲಿನ ಗಿಡದ ಬಹುಮಾನ ಪಡೆತ ಮುನ್ಕೂರು ರಾಜಶೆಟ್ರನೇರ ಗಿಡ ಏನಿತ ಮಗತಿ ವರ್ಷ ಬೆಳವಾಯಿ ಸದಾನಂದ ಶೆಟ್ರನ ಇರ್ಲಿನ ಬಲ್ಲುದ ಮಲ್ಲ ವಿಭಾಗದ ಗಿಡದ ಆ ವರ್ಷ ಎಲ್ಲ ಎರಡು ದ್ವಿತೀಯ ಬಹುಮಾನ ಪಡೆತ ಎಡ್ಬೇಕು ಕಂಕನಾಡಿ ರಾಮಪ್ಪ ಪೂಜಾರನ ಒಂಜಿ ಇಲ್ಲಡೆ ಇವ್ರಿ ಗಿಡಪರ ಇರ್ ಬರಪರ ಕೇಂದ್ರ ಬನ್ನಾಗ ಮಲ್ಲ ಇರ್ತಿ ಯಜಮಾನಿ ಬನ್ನಾಗ ಯಾನೊಂಜಿ 23 ವರ್ಷಡಿ ಯಾನೊಂಜಿ ಇತ್ ಮಲ್ಲ ಓಟಗಾರೇನ ಅಂತ ಬನ್ನ ಇಲ್ಲಡೆ ಕಂಕನಾಡಿ ರಾಜಕಮಾಲ್ ಹೋಟೆಲ್ ಹೋದು ಅವ್ರು ಬಲೆ ಏನ್ ಮಾಡ್ದ ದುಮ್ದ ಕ್ರಮ ಅಂಚ ಎರನ ನಂಗೆ ಗಾಡಿ ಕೊಡ್ದು ಕಡಪ ಬೇರೆ ಅರನೊಂಜಿ ಲೇತ ಮಲ್ಲೆ ಪಾತೇರ್ಗ ಅನ್ ಮಾಡಿದೆ ಆನಿದ ದಿನ ಆ ದೊಡ್ಡದ ವಿಷಯ ಅತ್ತೆ ಕಾಂಟ್ರಾಕ್ಟ್ ಇತ್ತಂದ್ರೆ ನಮಕ್ ಬೆಳವಾಯಿ ಸದಾನಂದ ಶೆಟ್ಟಿ ಗಿಡ 15,000 ರೂಪಾಯಿ ಕಾಂಟ್ರಾಕ್ಟ್ ಅಲ್ಲ ಕಂಬಳದ ಕುದಿ 100 ರೂಪಾಯಿ ಕಂಬಳದ ಮೆಡ್ಲ್ ಹಾಕೊಂಡು 500 ರೂಪಾಯಿ ಅಪ್ಪಗತ ದಿನ ಮಲ್ಲ 500 ರೂಪಾಯಿ ಪಂಡಲ್ಲ ಎಕರೆ 1,000 ಜಾಗ ತೆಕ್ಕೊಂದಿತ್ತನ ದಿನ ಅವು 84-85 ಪುರ 1,000 ಇತ್ತನ ರೂರಲ್ 1 ಎಕರೆ ಜಾಗ 500 ರೂಪಾಯಿ ದಿನ ಅಂಚಿನ ಆ ದುಡ್ಡದ ವಿಷಯ ಅತ್ತೆ ಎಡ್ಡೆ ಏರು ಗಿಡ ಹೊಡೆದ ಒಮ್ಮೆ ಎಡ್ದಕ್ಕೆ ಮೂಡಿಬಿದ್ರಿ ಪಾದೆ ಸುರೇಂದ್ರ ಕುಮಾರ್ ನೇರ ಗಿಡ ಕಂಕನಾಡ ಗಿಡದೆ ಮೊಗರು ಪಾಕ ಬಿಟ್ಟಲ್ಲ ಕನ್ಸೆಟ್ ನೇರ್ಲೇನ್ ಗಿಡದೆ ಬಲ್ಲದ ಇಟ್ಟು ಮುಲ್ಕಿ ಪೈಯಟ್ಟು ಸಾಲಿಯಾಂದ್ರ ನೇರ್ಲೇನ್ ಗಿಡದೆ ಕಾರ್ಕಳ ಜೀವಂದ ಸಡ್ಡಿ ಅಂತ ನೇರ್ಲೆ ಗಿಡದೆ ಸುಮಾರು ಬಲ್ಲದ ಮಲ್ಲಿರ್ಲೇನ ಗಿಡದೆ ಇಟ್ಟು ಬೆಳುವಾಯ್ದೇರು ಜಾಸ್ತಿ ವರ್ಷ ಗಿಡದ ಒಟ್ಟು 4 ವರ್ಷ ಬೆಳುವಾಯ್ದಿರ್ಲೇನೆ ಗಿಡದೆ 95-96 ಬಂದಾಗ 89ನೇ ಇಸ್ವಿದಕ್ಕೆ ಮುಡಾರು ಸಾಂತಾಜಿ ರತ್ನವರ್ಮ ಜೈನರ್ನ ಆ ಏರ್ಲೇನ್ ಗಿಡ ಹೊಡೊಂದು ಆಗ್ಲ ಅಪೇಕ್ಷೆ ಮಾಡಿದ್ದಾರೆ ಆ ಏರ್ಲೇನ್ ಗಿಡ ಕಂಟಿನ್ಯೂಸ್ 15 ಪ್ರಥಮ ಪಡೆದು 14ನೇದ ಕಂಬಳ ಉಪಿನಂಗ ಹಿಡ್ದ 2 ವರ್ಷಡು ಕಂಟಿನ್ಯೂಸ್ 17 ಪ್ರಥಮನೆ ಪೆರಿಂಗಾಲ್ದಿರ್ಲಪ್ಪ ಬಾರಿ ಬೇಗುಡು ಬಲ್ತೊಂದಿತ್ತು ಪೆರಿಂಗಾಲ್ಗಳ ಎಂಕ್ಲ ಸಾಲಿಗೆ ದಿಕ್ಕನಾಗ ಎನ್ನ ಎಲ್ಲಿ ಇರ್ಲು ಅವು ಬಾರಿ ವೇಗದ ಇರ್ಲು ಸಾಲ್ಡ್ ನಮ್ಮನೆ ಹಾಕೊಂಡಿತ್ತು 94ನೇ ಇಸ್ವಿಡು ಕಕ್ಕೆಬದ ಪೆರಿಂಗಾಲ್ದೇವ್ರ ಗಿಡದ ಎಡಮ ಕಂಬಳಡು 4 ಕಂಬಳ ಅಲ್ಲಿ ಪಾದೆ ಆದ್ರಾಜ್ ಜೈನ್ ಗಿಡ ಇದೆ 4 ಕಂಬಳ ಏನ್ ಗಿಡದ ಎಡಮ ಮೊಡ್ಲ ಪ್ರಥಮ ಬಹುಮಾನ ಪಡೆತ 5 ಬುಕ್ಕ ಕೊಳೆಚೂರು ಕೊಂಡೊಟ್ಟು ಹೋದು ಬಲದ ಮಲ್ಲ ವಿಭಾಗ 2 ವರ್ಷ ಭಾರಿ ಮೆಡ್ಲ್ ಮಲ್ತಾನೆ ನಾ ಎರಡೆ ಅತ್ಯಂತ ವೇಗುಡು ಬಾರಿ ಖುಷಿ ಕೊರ್ನೆ ಓಟ ಅಂದಿತ್ತು ನಾವು ಕೊಂಬರಬೈಲೇರ್ಲು ಅಂಚೆನೆ ಎಲ್ಲಿ ಎರಡು ಬಾರಿ ಭಾರತ ಇರೋದನ್ನ ಮುಡಾರೆ ಸಾಂತಾಜಿ ರತ್ನವರ್ಮ ಜೈನರ್ನೆರ್ಲು ಆತ ಎಲ್ಲಿ ಗಿಡ ಬಂಗ ಕಬೀಲೆ ಮನ್ನ ಏರು ಅವು ಕಿಬಿ ಸರ್ತ ಮಲ್ತ ಬರ ಹಾಕಂಡ ಬಾರು ಆಂಡ್ಲ ಕೆಲವು ಹೆಂಗನ್ನ ಎಲ್ಲನಟು ಬರ್ನಾಗ್ಲಿ ಮಿತ್ತದ 2 ಬೆಟ್ಟು ಹಾಕದ್ ಕೋಣ ಕರೆಕ್ಟ್ ಬಚ್ಚಕ್ಕೆ ಏನ್ ಹಾಕಾರ ಬಿಡುದು ಒಂಜಿ ಪೆಟ್ಟಲ್ಲ ಹಾಕಂದ ಮಂಜೆಟ್ಟೆ ಮಟ್ಟ ಖಾಲಿ ನಾಯರ್ ದೀದ ಅಂಚಿ ಪೋದೆ ಆಯರು ಮೆಡಲ್ ಮಾಡಿದ್ರು ಇರ್ಲಿಕ್ಕೆ ಹಾಕಂದ ಗಿಡಪುಲಿಂದ ಕೊಂಡು ನನ್ನ ಮನಸ್ಸು ಧೈರ್ಯ ಇತ್ತು ಹಾಕಂದ ನಾನು ಜಾಸ್ತಿ ಬಾರುವ
ಹಾಕಂಡ ಕಮ್ಮಿ ಬರುವ ಕೊಂಬರ ಬೈದವ್ರು ಮೆಡ್ಲು ಹಾಕು ನಾನಿಲ್ಲ ಒಂಜಿ ಬೆಟ್ಲು ಹಾಕದಿದ್ದ ಹಾಕರ ಇಜ್ಜಿ ಹಂಡಲ ಬೇಜಾವರ ಭಾಸ್ಕರ್ ಬದೀತಿ ನನ್ನೈತೆ ಹಾಕುವರ ಇರೋದು ನಾನು ಒಂಜಿ ಬೆಟ್ಟು ಹಾಕದೇನೆ ಆನಿದ ದಿನ ಹಾಕು ನಂಚಿನ ಇತ್ತಂದೆ ಬಟ್ ಹಾಕಿದಿಂದಲ್ಲ ಎರ್ಲು ಪಾರವ ಹಿಡ್ದೊಕ್ಕ ನಮ್ಮ ಕೋಲ್ತ ಮಜಲ್ ಪಂಡಿತ ಉಗ್ಗಪ್ ಶೆಟ್ಟನ ಏನು ನಿವೃತ್ತಿ ಆಪನ ವರ್ಷಲ 2001-2 ಗೋಲ್ತ ಮಜಲ್ ಪಂಡಿತ ಉಗ್ಗಪ್ ಶೆಟ್ರನ ನಮ್ಮ ಅವ್ರನ್ನ ಜೋಕುಲು ನಮ್ಮ ಕೆನ್ನಾಗ ಒಂಜಿ ವರ್ಷ ಏನಾದ್ರು ಗಿಡದ ಕೊರ್ಲೆ ಇರ್ಲು ಪಾರ್ವ ಅಂದೆ ಆ ವರ್ಷಲ ಮೂಜಿ ಕಂಬಳ ಮೆಡ್ಲ್ ಮಲ್ತದೆ ಕೊರತ ಆ ಮೆಡ್ಲ್ ಆಯ್ನ ವರ್ಷಲ ನಮ್ಮ ನಾನು ನಿವೃತ್ತಿ ಆಕ 1-2 ಅಂದೆ ಅದ ಮುಟ್ಟ ಹೆಚ್ಚು ಕಮ್ಮಿ 82 ಪ್ರಾರಂಭ ಆಯ್ತು ನಂಗೆ 21 ವರ್ಷ ನಮ್ಮ ಎರಗಿಡದ ಒಂಜಿ 2 ಸರ್ತಿ ಇಂಜುರಿ ಆತನ ಪುಂಡ ಬೇತೆವಾ ನಮ್ಮನದ ಇಂಜುರಿ ಇಲ್ಲದ ಅಂತ ಫಿಸಿಕಲ್ ಫಿಟ್ನೆಸ್ ನಮ್ಮ ಇತ್ತ ಅಂಚ ಮಸ್ತ್ ಜನ ಏರ್ ಒಂಜಿ ಎತ್ತಂಡಲ್ಲ ಅಗ್ಲೇರ್ ಗಿಡದ ನಮ್ಮ ತ್ವಷ್ಪಾದ ಕೊರುಡು ನಮ್ಮ ಗಿಡನೇ ಕೊಂಚ ಬಹುಮಾನ ತಿಕ್ಕೊಡು ನನ್ನ ಉಮೇದ್ ಇತ್ತು ಮೂಡುಬಿದ್ರಿ ಪಾದೆ ಸುರೇಂದ್ರ ಕುಮಾರ್ ನೇರು ಜೂನಿಯರ್ ಸೀನಿಯರ್ ಬತ್ತಿ ಬುಕ್ಕ ಇಟ್ ಏರ್ ಲೈಟ್ ಪಾರ್ ಅಂತೆ ಬಂಗ ಆಯ್ತದೆ ಅಳದಂಗಡಿದ ಕಂಬಳ ಅತ್ಯಂತ ವೇಗೋಡು ಪಾರ್ ನಾನಿದ ದಿನತ್ತ ವೇಗದ ಕಾಡಬಿಟ್ಟು ನಾನು ರೈಕಲ್ ನೆರ್ಲು ಆ ಏರ್ಲು ಬಾರಿ ವೇಗದ ಏರ್ಲು ಆ ಏರ್ಲೇನು ಸುಮಾರು ಒಂದು 10 ಕೋಲು ಗ್ಯಾಪ್ ಹಾಕದನ ಏರ್ಲು ಜೂನಿಯರ್ ಸೀನಿಯರ್ ಬಂದಾಗ ಹಿಡ್ದು ಬುಕ್ಕವು ಮುಲ್ಕಿ ಪೊಯ್ಯೊಟ್ಟುಬೋದು ನಾಗರಾಜನ ಜೊತೆ ಅದು ಕುഞ്ഞി ಬುಕ್ಕ ಆಯ್ತ ನಾಗರಾಜ ಬಾರಿ ಬಲ್ಲದ ಮಲ್ಲ ಇಟ್ಲ ಮೆಟ್ಲೆ ಮಲ್ದಂಡು ಅಂಚ ஒரு ಪ್ರೀತಿಡಿ ಲೆಪ್ಪನಾಗ ಪಾಪದ ನೆನಪು ಮಲ್ಲ ಮನ್ನಜ್ಜಿ ದುಡ್ಡುದ ಬಗ್ಗೆ ನಮ್ಮ ಹೆಚ್ಚು ಗಮನ ಕೊರೊಂದಿದ್ದ ಅತ್ಯಂತ ವೇಗೋಡು ಪಾರೋಡು ನನ್ನ ಒಮ್ಮೆ ಬುಕ್ಕ ಪಾರ್ದು ನಂಗೆ ಒಂಜಿ ಆಂದೆ ಬೂರ್ದು ನಾನು ಮನ್ನಂಚನೆ ಕಾರ್ದಂಟದ ಮಸ್ತ್ ಜನ ಇತ್ತೆ ಗಿಡಪನಾಗ್ಲಿ ಬೂರ್ಲೇಕನಿ ಬೂರ್ದಿಪ್ಪು ಇಜಿಂದ ಎರು ತಿಕ್ಕಂಡಲ್ಲ ಏನು ಮ್ಯಾಕ್ಸಿಮಮ್ ಸ್ಪೀಡ್ ಪಾರೋಡು ಒಂದು ಕೆಲವದಾಗ್ಲಿ ಬಂದ್ಪೇರು ಪಾರ್ನ ಬೇತೆ ಗಿಡಪುನ್ ಬೇತೆ ಅಂತ ಅವತ್ತು ಎರು ಇಂಚ ಪಾರುಂಡು ಐನ ತೂದ್ ಗಿಡ ಪೋಡು ನಮ್ಮ ಕಕ್ಕೆ ಪದ ಪೆರಿಂಗಾಲ್ದಿರ್ ಗಿಡ ನಾಗಲ ಅಂಚೇನೆ ಐತೆ ಈ ನನ್ನ ಲಕ್ಕನಾಗ ನಾಯರ್ ತೀರ್ಥದ ದಿಪ್ಪೋಡು ಲಕ್ಕದ ಕಾಲ್ ಗಂಡ ಹೋಯಕ ನಾಯರ್ ಬೆರಿಕ್ ಅಂದ್ರೆ ಮಲ್ಲ ಸ್ಪೀಡ್ ಪಾರೋನ್ ಇತ್ತ ಪೆರಿಂಗಾಲ್ದ ಅವಾಗಲ್ನ ಕುಟ್ಟಿಲ ಮೋಡೆಲ ಪಾರ್ನ ಪುರ್ಲು ಇನಿಲ ಕಣ್ಣಿಗೆ ನಂಗೆ ಕೊಂಡೊಟ್ಟು ಪೋಯ್ನೆ ಕೊಂಡೊಟ್ಟು ಬಲ್ಲಿಡ್ಲ ಬೊಕ್ಕ ಮೆಟ್ಲು ಮಾಡ್ತ ನಾವು ಅದು ಪಾರ್ದ ಮುಡಾರ್ ಸಾಂತ ಇದ್ರಲ್ಲ ಎಲ್ಲಿ ಏರು ಇನ್ನೊಂದು ಬ್ಯಾಲೆನ್ಸ್ ಗಿಡ ಅವಡು ಲಾಸ್ಟ್ ಫಿನಿಶಿಂಗ್ ಬರ್ನ ಇನ್ನಂದ್ರೆ ನಾವು ನಡುಕು ಜಪ್ಪೋಡು ಲೆಕ್ಕ ನಡುಕು ಜತ್ತಿ ಗುಳ್ಳಿಗೆ ರೆಡ್ ಇರ್ಲ ಹೊರೋನಿ ಮಂಜಟೆಲ್ಲ ಆಗಿವ ರೆಡ್ ಕೋಲು ಪಿರ ಇತ್ತಂಡಲ್ಲ ಫಿನಿಶಿಂಗ್ ಮಲ್ಲ ಮಲ್ಪುವ ಬೊಕ್ಕ ನಮ್ಮ ಗಿಡನಾಗ ಇತ್ತೆ ಪುರ ಗೊತ್ತಾದ ಗಿಡ ಪೇರು ದಂಡೆದ ಬರಿಕ್ ಪುರ ಅಪ್ಪಾಗ ಪುರ ನಡು ಕರೆಕ್ಟ್ ಪಾರ್ನೇರು ಎಡ್ಡೆ ದುಮ್ಮ ಕೊಲ್ಲೊಟ್ಟು ಆನಂದ್ ಶೆಟ್ರ್ ನಿತ್ತೇರು ಆನಂದ್ ಶೆಟ್ರ್ ಗಿಡನಾಗ ಇದ್ರೆ ನಡು ಸಾಲ್ದ ಪಾರ್ನ ಅವು ಬಳ್ಳ ಬಂಜದ ಕಂಬಳ ಮಲ್ಲ ಕಂಬಳ ಐಟ್ ದಂಡೆ ಹೆಚ್ಚಿ ಐಟ್ ನಡುಟು ಗಿಡ ಮಾತ್ರ ಮೆಡ್ಲ ಮಲ್ಪು ನಾನು ಅದು ಇತ್ತೆ ಕರೆ ಮಲ್ಪು ದುಮ್ಮ ಕರೆ ಇಚ್ಚಿ ಇಡೀ ಬಾಕಿ ಐನೇನ್ ಜೊತೆ ಅದೇ ಜೊತೆ ಲೈನ್ ಕರೆ ಮಲ್ಪೇರು ಆ ಕರೆ ಇಂಜ ನಡೂಟೆ ಪಾರೋಡು ಅಂದ್ರೆ ಕೊಲ್ಲೊಟ್ಟು ಆನಂದ್ ಶೆಟ್ರು ನಡೂಟೆ ಕೌಡು ಹೊಡೆದಿರು ಗಿಡ ಅದು ಮೆಡ್ಲ ಆಪೇದು ಐಡ್ದು ಒಂಜೀರು ಒರಿಯುಂಡು ಒಂಜೀರು ಲಾಯ್ಕ್ ಪಾರುಂಡು ಇತ್ತಂದ ಸೈಡ್ ಒಂದುದು ಪಾರ ಸುರು ಮಲ್ತದ್ದು ಅಂಚಿ ಕರುಣಾಕರ್ ಶೆಟ್ರು ಇತ್ತು ನಡುಮುಗಿ ಅಲ್ಲ ಅಂಚಿ ದಿಂಚಿ ತೆಲ್ಲದ ಬೋಡಂಡಲ್ಲ ನಾರದೇಳು ಪುರ ಗಿಡ ಒಂದಿತ್ತು ಲಾಯ್ ಗಿಡ ಇರ್ಲಿನ ಬಲ್ಲುಡು ಗಿಡ ಅದಲ್ಲ ಮೆಡ್ಲ್ ಮಾಡ್ತಿದ್ದೆ ಆ ಕಂಬಳ ಅಂತ ಪಂಡ ನಂಗೆ ಬಾರಿ ಅದು ಖುಷಿ ಕೊಡು ಈ ಸಂದರ್ಭ ಕೆಲವೇನು ನಾವು ಗಿಡ ಒಂದೀಪನ ಹೊರ್ತುಡಿ ಒಂಜಿ ಬಾರಾಡಿದ ಕಂಬಳಗೆ ಏನಂದ್ರೆ ಒಂಜಿನ ರೆಫರ್ನಾಗ್ಲಿ ಇರಲ್ಲ ಬತ್ತಿದ್ದೇನೆ ಪುಲ್ಯನ ಪ್ರಾರಂಭ ಅನ್ನಕ ಡಾಕ್ಟರ್ ಜೀವಂದ್ರ ಬಳ್ಳಾಲಿ ಮೈಕ್ ಬತ್ತೇರಿ ಜಪಡಬನೇರು ಬರೇಬುನೇರು ಜಡ್ಜ್ಮೆಂಟ್ ಹೇರಿಂದ ಗೊತ್ತಿತ್ತು ಅದನ್ನ ಒಂಜಿ ಅನಿವಾರ್ಯ ಪ್ರಸಂಗ ಏನೇ ಗೊತ್ತಿ ಸ್ಟ್ರೈಕ್ ಅದಾದನ ಆನಿದ ದಿನ ನಮ್ಮ ಮೈಕ್ ಬತ್ತದ ಏರ್ಲ ಕಂಬಳ ಹತ್ತ ದಿನ ಗಿಡ ಒಂದಿಲ್ಲ ಗಿಡ ಒಂದಿಪ್ಪನೇನೆ ಎನ್ನೇರು ಸಾಲದ ಹೊರತು ಒಂಜಿ ಏರ್ ಡಾಕ್ಟ್ರೇ ಬಂದಿರಿ ಆನೆ ಹೊತ್ವೆ ಅಂದೆ ಅಂಚ ಏರ್ಲ ಇಜ್ಜಂದ ರೆಫ್ರಿ ಇಜ್ಜಂದ ಕಂಬಳ ಉತ್ತರ ಬಲ್ಲಿ ಬನ್ನ ದೃಷ್ಟಿಕೋನದ ಇದು ನಮ್ಮ ಮೈಕ್ ಬರ್ತಾರ ಶುರು ಮಾಡ್ತಾರ ಪೈಡ್ ಎಡಮ ಗಂಟೆನ ಪೂರ ಎಡಮೆಣಮ ಜೊತೆಗೆ ಬತ್ತ ಅಪ್ಪಗ ನಮ್ಮನ ಬೆಳ್ಳಿಪಾಡಿ ಮಂಜಾಯ ರೈಕ್ಲು ನಿಂತೇರು ಕೂಡ್ಲೆ ಕಾರ್ ಕಾಡಪುಡ್ದಾರಿನ ತರಪುಡ ದಿತ್ತೇರ ಪಯ್ಯಾನಾಗ ಪೂರ ರೆಫ್ರಿನಾಗ್ಲಿ ಬತ್ತೇರು ಬತ್ಲಿಗಿಡ ಬತ್ತಾರ ಆಗ್ಲಿ ಮಲ್ಪಾಡು ಅಂದ ಏನು ರೆಫ್ರಿ ದಾಂತೆ ಒರಿಯರ ಬಲ್ಲಿ ಇಡ್ಬೇಕು ನಿರಂತರವಾದ ಪೂರ ಕಂಬಳ ಪುಲ್ಯನ ಬೇಗ ಪೋಂದಿತ್ತ ಆ ಕಂಬಳ ರೆಫ್ರಿ ಆದ ಕಾರ್ಯನಿರ್ವಹಣೆ ಮಾಡ್ತೊಂದಿತ್ತ ಬುಕ್ಕುರಿ ರೆಫ್ರಿ ಬರ್ದಾಗ ನಮ್ಮ ನಮನಾತಿಗೆ ಬರೋದಿತ್ತ ಒಂಜಿ ಸ್ಟೇಜಿಗೆ ಬೋಡು ಶಾಲು ಪಾಡೋಡು ನಂಗೆ ವೆಲ್ಕಮ್ ಮಲ್ಪೋಡು ಹೋಗ್ಲಿಜಿ ಕಂಬಳದಾಗ್ಲಿ ಕಂಬಳ ನಮ್ಮ ಎತ್ತನ ಕಂಬಳ ಮಲ್ಪನಾಗ ತೊಂದರೆ ಆರ ಬಲ್ಲಿಯಿಂದ ಬನ್ನ ಒಂಜಿ ದೃಷ್ಟಿಕೋನದಿ ಒಂದು ನಮ್ಮ ರೆಫ್ರಿ ಆಯ ಅಂಚ ಗಿಡಪನಾಗೆಲ್ಲ ನಮ್ಮ ಸಂತೋಷ ಪಡೆದ ಗಿಡದ ಅಂಚೆನೆ 95-96ನೇ ಇಸ್ವಿ ನಮಗೆ ಅದು ಕಂಜಿಲೇನು ನಮ್ಮ ಸಾಂಗದಿತ್ತ ಬಾರಿ ಪುರ್ಲು ಬಾರಂದಿತ್ತ ಜೂನಿಯರ್ ಎರಡು ಮೆಡ್ಲೆಲ್ಲ ಮಲ್ತ ಈಗ ಜೊತೆ ಇದ್ದ ನನಗೆ ಬಳುವಾಯಿ ಸದಾನಂದ ಶೆಟ್ರಿಗೆ ಕೇಂದ್ರ ಬತ್ ನಮ್ಮ ಯಾರಿಗೆ ಆಯರನು ಕೊರ್ದು ಐತ ಬಳುವಾಯ್ದ ಕಾಲೆ ಅಂದೆ ಆರಡೊಂಜಿ ಕುಟ್ಟಿ ಏರು ಇತ್ತು ಐನ ನೆನ್ನ ಜತೆ ಪಾಡ್ದ ಗಿಡ ನಂಗ ಅವ್ರು ರಡ್ಡು ಸೈಡ್ ಹಿಡಿದು ಇಂಚ ಗಿಡ ಅಂಡಲ್ಲ ಒಂಜೇ ಲೆಕ್ಕ ಪಾರು ಮತ್ತೊಡು ಗಿಡ ಅಂಡಲ್ಲ ಒಂಜೆ ಉಲಾಡಿ ಗಿಡ ಅಂಡಲ್ಲ ಒಂಜೆ ಉಲ್ತು ಬುಂಡ ಅಲ್ತೆ ಪಾರುವ ಗಂತಡು ಬತ್ ಓಡೆ ಉತ್ತಾಯ ಅಡಿಗೆ ಬತ್ ಉತ್ತುವ ಪನ್ನೆಡೆ ಉತ್ತುವ ನೀ ಲೈನ್ ಬಣ್ಣ ಪೊರ್ಲು ಗಿಡಪನಾಗ ಬಂಗಾನಿಜಿ ಖಾಲಿ ಬಲ್ಲದ ಇದು ಪೋಯಡಾಗ ಅಂಚ ಇದು ಪಡ್ಯಾರವನೆ ಅಶೋಕ್ ಕುಮಾರ್ ಜೈನ್ರು ಅಜಿತ್ ಕುಮಾರ್ ರೈನ್ ಜನಲ್ಲ ಗಿಡದ
ಬಹುಮಾನ ಪಡೆಯುತ್ತೇವೆ. ಬಹುಮಾನ ಗೊಂಚಲು ಗೊಂಚಿನ ಬಹುಮಾನ. ಪೂರ ಪಡೆಯಿನಾರು ಸದಾನ ಸಿಟ್ಟು ಒಂಜಿ 3 ವರ್ಷ ಬಾರಿ ಮೆಡ್ಲ್ ಪಡೆಯುತ್ತೇವೆ. ಅವು ನಮ್ಮ ಸಾಂಕದ ನೇರು ಒಂದು ಪನರ ಖುಷಿ ಆಗುಂಡು. ಐದು ಬೊಕ್ಕೊಂಜಿ ಎಲ್ಲಿ ಒಂಜಿ ಮೊಡೆ ಕಂಜಿ ಕೊಣತ್ತದು ಮೂಡುಬಿದ್ರೆ ಯುವ ಸಹೋದರರಿಂದ 2002-2003-4 ಗಿಡ ಒಂದಿತ್ತು ಐಟ್ಲ ಒಂಜಿ ಬಹುಮಾನ ಪಡೆಯಂಡೆ. ಆ ನಂತರ 2013-14 ಬಂದಾಗ ಮುಡುಬಿದ್ರಿ ಹರ್ಷವರ್ಧನ್ ಪಡಿವಾಳರ್ ಹಾರ್ದಿಕ್ ಪಡಿವಾಳರ್ ಗಿಡ ಮನೆ ಇರೋಂಜುಂಡ ನಮ್ಮ ಇಲ್ಲಲೇ ಐನು ಸಾಂಕದು 2 ವರ್ಷ ಗಿಡದ ನಾವರದ ಇಲ್ಲಿ ವಿಭಾಗ ಬಾರಿ ಬಹುಮಾನ ಪಡೆಯುತ್ತೇವೆ. ಆ ನಂತರ ನಮ್ಮೊಂಜಿ ಕಾಟಿ ಏರು ನಮ್ಮ ಮಾಡೈತಂಡೆ ಆಯುರ್ಲಂಚಿನ ಜೂನಿಯರ್ ವಿಭಾಗಡ್ ಹೊಸ್ಮಾರು ಸುರೇಶ್ ತಗಲ ಪುದಾಡ್ ಗಿಡದ ಬೊಕ್ಕ ಬೋಳದ ಗುತ್ತು ತಗಲಿ ಪಾತಂಪೋಯ್ರೆ ಆಯುರ್ಲೆಲ್ಲ ನಮ್ಮ ಇಲ್ಲಲೇ ಸಾಂಗದಿತ್ತ. ಬೊಕ್ಕ ಐತೆ ಇರ್ನ ಬೆಳುವಾಯಿ ಮಡಿಯಲೊಟ್ಟು ದಾಯನೇರು ಬಲ್ಲಗಾಬ್ಜಿ ಉಮಾನೊಟ್ಟದಾರ್ನ ಆಯಿರನ್ ಕೊಣತ್ತದಿಲ್ಲ ನಮ್ಮ ಇಲ್ಲಲೇ ಐನ್ ದತ್ತದ ಐನ್ ಮರತ್ತೇರು ಮಂತದೆ ನಂಗೆ ಕೊಂಚ ಹವ್ಯಾಸ ಇತ್ತೆಲ್ಲ ಒಂಜೇರು ಕುಣಿಗಾಲದ ಒಂಜೇರು ಪಾತಮ ಐದ ಬೊಲ್ಲೆ ಜಾತ್ಯರು ಬತ್ತಂಡ ಒಂಜಿ ನಮಕ್ ತೂನಗ ಕುಡುಂಬೂರ ಆದಪ್ಪ ಚೌಟರ್ನ ಬೊಲ್ಲನ ನೆನಪಾಂಡೆ ಅಂಚೆ ಇಪ್ಪಾಡಂದ ನಮ್ಮ ಪಾತಂಬ ಆಯ್ದನ್ ಬಲ್ತಂಡ ಒಂಜಿ ನಂಗೆ ಒಂಜಿ ಖುಷಿ ಬಲ್ತಿಜ್ನ ಎರಲ್ಲ ದಪ್ಪನಗ್ಲಿ ಐತನ್ನ ನೆಕ್ಕೊರ್ಕ ಕಂಬಳಾಡಿ ನಮ್ಮ ಇಲ್ಲೆಲ್ಲ ಅಂಚೆನಿ ನಂಗೆ ರಡ್ಡು ಏರ್ಲಿಕ್ಕೆ ಇದೇಟಿ ಇತ್ತನ್ನ ಮಾತ್ರ ಒಂಜಿ ಪೀಸ್ಫುಲ್ ರಡ್ಡು ಊರ್ದ ಪೆತ್ತ ಇಲ್ಲ ಸಾಂಕಂಡನಿ ನಂಗೆ ಒಂಜಿ ಖುಷಿ ಆಯ್ತಮ್ಮ ಅಂದ ನಮ್ಮಡನಿ ಕಂಬಳ ಕಂಡಲ ಉಂಡು ಕಂಜಿಲಿನ ಗಿಡ ಹೊಸ ಜವಣಿರೆಲ್ಲ ಬರ್ಪೇರ್ಂದ ಅಗಲಡೋರ ಬೀಲ ಬತ್ಲೆಂದು ದುಮ್ಮದ ದಿನಟ್ಟು ಕಂಡೋಡು ಬತ್ತು ಪೂರ ಗಿಡ ಒಂದಿತ್ತೇರು ಇನಿ ಗಿಡ ನಗಲು ಕರೆಕ್ಕಿಬೋದು ಗಿಡ ಬನ್ ಹಂತೋಗಿ ಬರ್ತೇನೆ ಅಂಚೆನಿ ಹೊಸದ್ ಗಿಡಪುನಗಲಿಲ್ಲ ಯಾನ ಗಿಡ ಒಂದು ಇಪ್ಪನ ಪೊರ್ತುಡು ಅಶೋಕ್ ಕುಮಾರ್ ಅವಡ ಅನ್ಲೆ ತೊಂದ್ಬೋದು ನಮ್ಮ ಬರ್ಲದ ಗಿಡ ಬನ ಏನ್ ಕುರ್ದುಲ ಎಡ ಗಿಡ ಪಾದ ಅಜಿತ್ ಕುಮಾರ್ ನಮ್ಮ ಬನ್ನಾಗಲ ಅಂಜಿನಿ ಏನ್ ಗಿಡ ನಾಯರ್ದೇರುನಿ ಮಿಯಾರ್ ದೊಲ್ದೊಡ್ದೇರುನಿ ಸುರುಕಾದ ಗಿಡ ಎಲ್ಲ ಅನ್ಬಂದ್ ಕೊರ್ತಾ ಕೇರಳ ಗಿಡ ಬನಗಲಿ ಬತ್ತ ಕೇಂದೇಟ ಮಾಹಿತಿ ಕೇಂದೇಟ ಇಂಚ ಪಾರ್ಲ ಆಯರ್ಗೆ ಇಂಚ ಪಾರಡಿಯರು ಪಾರುಣೊಂದು ಬಂತ ಆಯರ್ಲಿಡ್ ಮೆಡ್ಲಲ್ಲ ಆತನ ಕೆಲವದಾಗ್ಲಿಗೆ ಏನೇನು ಇತ್ತಂದಲ್ಲ ಗಿಡಪುನಾಗ್ಲಿ ಕೇಂದ ಆಗ್ಲಿ ಸಜೆಷನ್ ಕೊರಪ ಆರೋಗ್ಯದ ದೃಷ್ಟಿ ಇಲ್ಲ ಅಂಚಿನಿ ಅದನ್ನ ಹೆಲ್ತ್ ಪ್ರಾಬ್ಲಮ್ ಅಂಡ ಗಿಡಪುನಾಗ ತೊಂದರೆ ಅಂಡ ಆಗ ಪೂದಿ ಈನ ಮೆಡಿಸಿನ್ ಮಲ್ಪೊಡಿ ವಾನ ಮಂದ ಫುಡ್ಗೆ ಎತ್ತ ನೋಡು ಒಲ್ತಿ ಮರ್ದ ಬತ್ತ ಮರೋಡು ಎಲ್ಲ ಮಂತ ಸಹಾಯ ಮಲ್ದ ಇನ್ನು ನಮ್ಮ ಪನ್ಮನ ಏರಿಯರಿಗೆ ಇಂಜುರಿ ಆತದ ಮನ್ನ ಅಗತ್ಯ ಆತ ಅಣ್ಣ ನಮ್ಮನ ಮನಸ್ಸಿಡ್ ಉಂಟು ನಮ್ಮ ಏನದಿತ್ತ ನಮ್ಮ ಈತ ಬಂತ ಮಲ್ತಂಡಲ್ಲ ನಮ್ಮ ನೇರ್ಲ ಗುರುತಿಸೋಡು ನಮ್ಮ ನಾಯಕ ಪ್ರಶಸ್ತಿ ಕೊರಡು ಅಂದಲ್ಲ ಇದ್ದ ಅಂಡ ಇನಿ ಭಾರಿ ಆತು ಖುಷಿ ಅವನು ನಾನು ಈತ ವರ್ಷದ ನಮ್ಮ ಸರ್ವಿಸ್ಗೆ ಓಲು ಪೋಂಡಲ್ ನಮ್ಮನ್ನ ಗುರುತಿಸಲು ಎತ್ತು ಪಾತೇರುವೆ ಆಯ್ತ ಜೊತೆ ಏನು ಶೋರೂಮ್ ಒಂಜಿ ಪೋಯಿನಪ್ಪಗ ಮುರಾಣಿ ಒಂಜಿ 7 ಜನ ಅಲ್ತ ಸ್ಟಾಫ್ ನಾಗಿ ಬರ್ಪೇರು ಓರಿ ಬತ್ತಂಡ ಯಾಬು ಎಣ್ಮ ಜನ ಎಲ್ಲ ಬತ್ತ ನಮಸ್ಕಾರ ಕೊಡ್ದು ಪಾತೇರ್ನಾಗ ಹೆಂಗ ಆಶ್ಚರ್ಯ ದಾದನ್ಗೆ ಇರ್ನ ಅಭಿಮಾನಿಲು ಒಂದು ಪಂಡೇರು ಅಂಚಿನ ಕೆಲವು ಅಪರೂಪದ ಘಟನೆ ತೂನಾಗ ನಂಗೆ ಕೊಂಚ ನಮ್ಮನಿ ಖುಷಿ ಲಾಬುಂಡು ರೋಮಾಂಚನ ನಮ್ಮೈತೆ ಸೆಲೆಬ್ರಿಟಿ ಲೆಕ್ಕ ಆತಾನ ಅದು ಕಂಬಳದ ಒಂಜಿ ಪರವಾದ ನಮ್ಮನ್ನ ಮಲ್ವೇರದು ಗೊತ್ತಿಜ್ಜಿ ಎನಿ ಹ್ಯಾವ್ ಏನೇ ಇತ್ತಂಡಲ್ಲ ಒಂದು ಪೂರ ಕಂಬಳಗ ತಿಕ್ಕಿನ ಗೌರವ ಪುಂಡ ನಮ್ಮ ಸ್ವಂತ ಅಡದಲ್ಲತ್ತೆ ನಮ್ಮ ನಿಸ್ವಾರ್ಥತೆ ಎಂಜಿನಲ್ಲ ಬೇಲೆ ಮಂತಂಡ ಒಂಜತ್ತಂದ ಒಂಜಿ ದಿನ ನಮ್ಮನ ಜನ ಗುರುತಿಸಬೇರು ಗೌರವಿಸಬೇರು ಬನ್ನೈಕ್ ಒಂಜಿ ಉದಾಹರಣೆ ಬನ್ನಿ ಮಾತರೆಗಿಲ್ಲ ಅನ್ವಯ ಆಗುಂಡು ಕಂಬಳಡ್ ನಿಸ್ವಾರ್ಥಡ್ ಬೇರೆ ಮಂತಂಡ ಕಂಬಳ ಮಣ್ಣದ ಸತ್ಯದ ಕ್ರೀಡೆ ಈ ಕಂಬಳಡ್ ಏರ್ ಮಾತ ಸತ್ಯೋಡು ಪೊರ್ಲುಡು ನೆಮ್ಮದಿ ಏರು ಗಿಡದಿರ ಇಲ್ಲಿ ಒಂಜತ್ತನ ಒಂಜಿನ ಬಹುಮಾನ ಪಡೆತ್ತೇರೆ ಪುದರ್ಲ ಬೈದಿನ ಅಂಚೆ ನಮ್ಮ ಸೇವೆ ಸಲ್ಲಿಸನಗಲ್ಲ ಅಂಚೆ ನಮ್ಮ ಸ್ವಾರ್ಥಗೂ ಸಲದ ಕಂಬಳನ ಬಲಿ ಕೊರ್ರ ಬಲಿ 2% ಜನ ಇಪ್ಪರ ಯಾವ ಅಗಲ ಸ್ವಾರ್ಥವು ಸಲದ ಕಂಬಳ ಇಂಚಾಣ್ಲ ಅವನು ಅಂಡ 98% ಜನಕ್ಕೆಲ್ಲ ಮನಸ್ಸುಡೇನ ಒಂದೊಂದು ಹಾಡು ಎಡ್ಡೆ ಹೊಡಿಂದ ಸುಮಾರು ಜನ ಐತೆ ಪನ್ನೇರು ಕೆಲವು ನಿಯಮಲಿನ ಕರ್ನಾಗ ಅಂಚೆನಿ ಕಂಬಳ ಒಂಜಿ ನಿಯಮಲ ಕಣೆ ಪುರ್ಲ ಅವಡು ಇನ್ನು ಅನುಷ್ಠಾನ ಕಣಲ್ಲಿ ಮಲ್ತನ ಎಡ್ಡೆ ಬೇಲೆ ಅನ್ ಬನ್ಪೇರೆ ಅಣ್ಣ ಏನ್ ಕೊಂಡ್ರ ಅಂತೆ ತಾಪತ್ರ ಇಂಪ್ಲಿಮೆಂಟ್ ಮಲ್ಪಾರ ಒಂಚೂರು ಬಂಗ ಅವನು ಅವಳ ಕುಡಲ ಒಂಜಿನ ಮಂಚಿ ಚಿಂತನೆ ಕಂಜಿಲೆಡ್ 100-150 ಜೊತೆ ಇರ್ಲು ಬರ್ಪೊಂಜಿ ಕಂಬಳಗ 150 ಜೊತೆ ಬರ್ನಾಗ ಪ್ರೀವಿಯಸ್ ಕಂಬಳಗ್ಲ ಅವೇ ಬರ್ನು ಈ ಕಂಬಳಗ್ಲ ಅವೇ ಬರ್ನು ಜತಿ ಸುತ್ತನ ಇಟ್ಟೆ ಒಂಜಿ 14 ದಿನ ಐತೆ ಇಂಟರ್ನ್ಯಾಷನಲ್ ಮ್ಯಾಚ್ ಪೂರ ಇಂಚಂದ 14 ಎಡ್ಡೆ ಟೀಮುನು ಆಗ್ಲ ಡೈರೆಕ್ಟ್ ಕ್ವಾರ್ಟರ್ ಫೈನಲ್ ಎಂಟ್ರಿ ಮಾತ ಬಿಡ್ತಾರೆ ಹೆಣ್ಮ ಟೀಮು ಡೈರೆಕ್ಟ್ ಟಾಪ್ 10 ಬರ್ಮನೆ ಇಂಚ ಅಂಚೆ ಇಪ್ಪುಂಡು ಅಂಚೆ ಒಂದು ಆಯ್ಕೆ ಕೊರೊಂದು ಪೋಂಡ ಕಂಬಳದ ಸಮಯ ಕನಿಷ್ಠ ಒಂಜಿ 4-5 ಗಂಟೆ 5 ಬೊಕ್ಕ ಉಂದುಲ ಅಂಚಿನ ಚಾನ್ಸ್ ಗಿಡನ ಲೇಟ್ ಆನ್ ಜಪ್ಪನಾಗ ಇಲ್ಲ ಡೈರೆಕ್ಟ್ ಚಾನ್ಸ್ ಮನ್ನ ಬದಲು ದುಂಬುದ ಕಂಬಳದ ಟೈಮಿಂಗ್ಸ್ ಉಂಡು ಅವೇನೆ ಆನಿ ಪರಿಗಣನೆ ಮಾಡ ಆನಿದ ಕಂಬಳಕ್ಕೆ ಅವೇನು ಪರಿಗಣನೆ ಮಲ್ತಂಡಲ್ಲ ಬೇಟಾರ್ ಎಂಚಂತೂ ಒಲಿ ಒಂಜಿ ಕಂಬಳಲ್ಲಿ ಪ್ರಾಯೋಗಿಕ ಮಲ್ತಂಡ ಅಪ್ಪಾಗ ಮಸ್ತ್ ಸಮಯ ಒರಿಯುಂಡು ಬೊಕ್ಕ ಎರ್ಲೆನಾಗಲಿಲ್ಲ ಅಂಚೆನೆ ಅವು ಈ ಪೊರ್ತು ನಿಗ್ಲ ಸಾಲ ನಮ್ಮ ಅನೌನ್ಸ್ ಮಲ್ತಿ ಕುಳ್ಳಿಗೆ ಆಗ್ಲ ಐಕೆ ಎಲ್ಲ ಟಾಪೇಲೆ ವಾಮಾಂಜೋಡು 3 ವರ್ಷ ಎಲ್ಲ ನಮ್ಮ ಏನು ಪ್ರಯೋಗ ಮಲ್ತ ತೀರ್ಪುಗಾರನಾಗ್ಲಿ ಕಂಬಳ ವ್ಯವಸ್ಥಾಪಕ ರಡ್ಲ ಸರಿಯಾದ ಪೋಂಡ ಇರುತ್ತಗಲ್ಲು ಮಾದವಣ್ಣಗಲ ಕೋಆಪರೇಷನ್ ಕೊರ್ಪೇರೆ ಕೊರಿಯರ್ಟ ಒಂದು ಅವು ಸಾಲ ಆತ್ ಬೇಗ ಬಿಡಿಯರ್ ಮಾರೆ ನಮ್ಮ ರೆಡಿ ಹಾಕ ಅಂಚೆ ಕೊರಿಯರ್ಟ ಆತ್ ಕಂಬಳ ಮುಗಿ ಪರ 3 ವರ್ಷದ ಕಂಬಳ ಆತ್ ಪೊರ್ಲುಡು ಮುಗೀತ ಅಂದ್ಪಂಡ ಐಟ್
ಮಾಂತೆರ್ನ ಪಾತ್ರ ಎಲ್ಲ ಕೊಡುಗೆ ಉಂಟು. ಉಂಡು. ಫ್ಲಾಗ್ ದಾನ ಇಪ್ಪು, ರೆಫ್ರನ್ ಇಪ್ಪು, ವ್ಯವಸ್ಥಾಪಕರ್ನ ಇಪ್ಪು, ಗಂಧ ವೃತ್ತಿನ ಅಭಿಷೇಕ್ ಆಳ್ವೇರ್ನ ಇಪ್ಪು, ಅಂಚೆ ನವೀನ್ ಆಳ್ವೇರ್ನ ಇಪ್ಪು, ಮಾಧವ್ ಬುಡ್ನಗಲ್ನ ಇಪ್ಪು, ಇರುತ್ತೆ ಯಜಮಾನ್ರ ಇಪ್ಪು, ಪ್ರವೀಣ್ ಚಂದ್ರ ಆಳ್ವೇರ್ ಇಪ್ಪು. ಇಡೀ ದಿನ ನಿದ್ರೆ ಬುರ್ದು 24 ಗಂಟೆಲು ಒಂಜಿ ಬರ್ತಲು ನಿದ್ರೆ ಮನ್ಪರ ಗೊತ್ತಿಜ್ಜಿ ಕಂಬಳದ ಸಮಸ್ಯೆ ಪೂರ ಅಂಚ ಮಿನಿಚಿಡಿ ಅಂಚ ಐನ್ ಪೂರ ಐನ್ ಎದುರಿಸಂಡ ಒಂಜಿ ಪೊರ್ಲುದ ಕಂಬಳ ಮಲ್ಪೊಲಿ. ನಮಕ್ ಖುಷಿ ಏನಂದ್ ಬಂದ್ರೆ ಕಂಬಳ ನಮ್ಮ ಉಳ್ಳ ಕಂಬಳದ ಮಲ್ಲ ಗೌರವ ತಿಕ್ಕಂಡ ಐಟ್ ನಮ್ಮಲ ಒಂಜಿ ಉಂಡತಾನ್ ಸಂತೋಷ. ಐನ ಜೊತೆ ಸುಮಾರು ಸರ್ತಿ ನಮ್ಮ ಪದ್ದ ಕಂಬಳಡಿ ಏನಂದ್ ಪಂಡ ಈ ಕಂಬಳದ ಈ ಜಡ್ಜ್ಮೆಂಟ್ ಫೋಟೋ ಫಿನಿಶ್ ಬರ್ತಂಡು, ವಿಡಿಯೋ ಫಿನಿಶ್ ಬರ್ತಂಡು, ಐಡ್ ಬುಕ್ ಐತೆ ಸೆನ್ಸಾರ್ ಬರ್ತಂಡು. ಸೆನ್ಸಾರ್ ಬರ್ನ ಟೈಮರ್ ಲೈಟ್ ಬರ್ರ ಸುರಾಂಡ್ ಅವು ಆಯಕಳದ ಕಂಬಳಡ್ ನಮ್ಮದೆಲ್ಲ ಒಂದು ಕಾಲ್ಕುಲೇಷನ್ ಪಂಡಾಗ 100 ಮೀಟರ್ ರೇಸ್ ಇರ್ತದೆ 9.59 ಇರ್ದು ಒಂದು 9.41 ಬರ್ತಂಡು. ಅಪ್ಪಾಗ ಸುಭಾಷ್ ವಾಗಲೇನ್ ಬನ್ನರಡ ಪಂಡ ಇಂಚೆ ಓಟಗಾರನಾಗ್ಲಿ ಬಲ್ದನ ಇರ್ಲು ಪಾರ್ದ ಅಂದ್ ಇರ್ಲೆನ್ನ ವ್ಯಕ್ತಿಗಳ ಹೋಲಿಸಮ್ನ ಸರಿಯತ್ತೆ ಅಂಚ ಹುಸೇನ್ ಬೋಲ್ಟ್ ನ ಹಿಡಿದು ಬೀರಿ ಸಾಬ್ ಓಟಗಾರ ಉಲ್ಲಿ ತೋಜಿಪ್ಪನಾಗ ಒಂಜಿ ವರ್ಲ್ಡ್ ವೈಡ್ ಆಂಡ್ ಕಂಬಳಗ ಬಾರಿ ಆತ ಪುದರ್ ವಿಶ್ವಮಾನ್ಯತೆ ಬರ್ತದೆ ಮಾಂತರ್ ಒಂದೋ ಕಂಬಳ ಅಂದ್ ಮನೆ ಇಂಚ ನಾನು ಇತ್ತು ಬ್ಯಾಂಗ್ಳೂರ್ ಬೋತಿ ನಮ್ಮ ಏರೆಲ್ಲ ಪಾತ್ರ ನಿಮ್ ಕಂಬಳ ಅಂದ್ರೆ ಹಾಗಿದ್ದಾನೆ ಹೀಗಿದ್ದಾನೆ ಅಂತ ಪನ್ಪೇರು ಅಂಚ ಅವು ನಿಶಾಂತ್ ಶೆಟ್ಟಿ ಇಪ್ಪು, ಶ್ರೀನಿವಾಸ್ ಗೌಡ್ರು ಇಪ್ಪು, ಅದು ಹಕ್ಕೇರಿ ಸುರೇಶ್ ಇಪ್ಪು, ಬೈಂದೂರು ವಿಶ್ವನಾಥ್ ದೇವಾಡಿಗೆ ಇಪ್ಪು, ಒಂಜ ಬಾರಾಡಿ ನತೇಶ್ ಇಪ್ಪು ಒಂಜಿ ಕಂಬಳ ಒಂಜಿನ ಟೈಮಿಂಗ್ಸ್ ಪಾರ್ದೇರು ನಮ್ಮನ 20 ಆನಂದ್ ಇಪ್ಪು ಆ ಟೈಮಿಂಗ್ಸ್ ಬಲ್ದೇರು ಮಗುಳು. ಬಟ್ ಎಂಗ್ಳು ಗಿಡ ಅನ್ನಗೆಲ್ಲ ನೆಡ್ದ ಕಮ್ಮಿ ಇಡ್ಲ ಪಾರ್ದಿ ಪರ್ಯ ಎರೆಲ್ಲ ಗೊತ್ತಿಲ್ಲ ಟೈಮಿಂಗ್ಸ್ ಇಜ್ಜಿ ಅಂಚಾದ್ ಆ ಕಂಬಳನ ನೆಕ್ಕೊಂಜಿ ಟ್ಯಾಲಿ ಮಲ್ಪನಾಗ ಪುದರ್ ಬರ್ತದೆ. ಇನ್ನು ಏನಾದ್ ಮನೆ ಕಂಬಳನಿ ಕ್ರೇಜಿ ಬೈದನೆ ಇಲ್ಲೇ ಜೋಕ್ಲು ಹಿಡಿದು ಬತ್ತಿನ ವಯೋವೃದ್ಧರ್ಲ ಕಂಬಳನ ಇಲ್ಲಲ್ಲ ಟಿವಿ ಹಿಡಿತೋದು ಆ ಇರುತ್ತ ಬಗ್ಗೆ ಈ ಇರುತ್ತ ಬಗ್ಗೆ ಗಿಡಪುನಯನ ಬಗ್ಗೆ ವೀಕ್ಷಕ ವಿವರಣದ ಬಗ್ಗೆ ಕಮೆಂಟ್ರದ ಬಗ್ಗೆ ಕೆಲವಿತ ನಮ್ಮ ಕಮೆಂಟ್ರಿ ಬನ್ನ ಕೆಲ ಪಾಯಿಂಟ್ಲೇನ್ ಸ್ಟೇಟಸ್ ಬಣ್ಣ ಅಂತೋಗ್ಲ ಹತ್ತಿರ ಇಟ್ಲ ಖುಷಿ ಉಂಡು. ಬಟ್ ಆ ಖುಷಿಯಿಂದ ಬನ್ನ ಒಲ್ಲ ದುಡ್ಡು ಕೊರದು ಅಂಗಡಿ ಇಡ್ತಿಕ್ಕುನತ್ ನಮ್ಮ ಇಂಚ ಕುಲ್ದು ಗಮ್ಮತ್ ಪಾತೆರ್ನಾಗ ಏತ ಸಂತೋಷ ಪಡೆಪನ ಅವಿನ ಹಂಚಿಂಡ ಸಂತೋಷನ ಹಂಚಿನ ಹತ್ತೆ ನಮಕೆಲ್ಲ ಬೊಕ್ಕಲ ಖುಷಿ 4 ಜಂಟ ಪಾತೆರ್ನ ಹಂಚಿನ ಆ ಕಂಬಳ ಈ ಬೆಳವಣಿಗೆ ಬೈದಿಂದ ಒಲ ಒಂಜಿ ಕಂಡುಡ್ದ ತೊಂಡಿತ್ತನ ಬಯಲು ಕಂಡುಡಿತ್ತಿನ ಕಂಬಳ ಬೊಟ್ಟಿಗಂಡು ಬರ್ತದೆ ಟ್ರ್ಯಾಕ್ ಬರ್ತದೆ ಇನಿ ಒಂಜಿ ವಿಶ್ವಡ್ ಬೇತೆ ಬೇತೆ ಜಾಗಡ್ ಕುಲ್ಲುದು ತೂಬುನ ಹಂತಗ್ ಬರ್ತದ ನಂಡ ಕ್ರಿಕೆಟ್ ಅಂಚೆನಿ ಫುಟ್ಬಾಲ್ ದಾತ್ ಖರ್ಚಿ ಮಲ್ಪಂದ ಈ ನಮನಿದ ಒಂಜಿ ವ್ಯವಸ್ಥೆ ಇಡ್ಲ ಆ ಪುದರ್ಗ ನಮ್ಮ ಎತ್ತದ ಅಂದ್ ಬಂಡ ಒಬ್ಬ ಓಟಗಾರ ಆದ್ ಎರುಸಾಂಕದನೆ ಆದ್ 4 ಜನಕ್ಕೂ ವೀಕ್ಷಕ ವಿವರಣೆ ಕೊರ್ನಗಲ ತೀರ್ಪುಗಾರ ಆದ್ ವೀಕ್ಷಕ ವಿವರಣೆ ಕೊರ್ನಗಲ ಅಂಚೆನಿ ಬಾಕಿದ ವೀಕ್ಷಕರ ವಿವರಣೆದಲ್ಲಿ ಕಂಬಳ ಬಂಡ ಓಣಲ ಒಂಜಿ ಸಬ್ಜೆಕ್ಟ್ ಹೊಸ ಪಾಯಿಂಟ್ ತಿಕ್ಕಂಡ ಜನಕ್ಲಿಗ ಪಂಚಿಂಗ್ ಇತ್ತಂಡ ಮಾತ್ರ ಒಂಜಿ ಕಂಬಳ ದಾಂಡ್ಲ ಒಂಜಿ ವಿಶೇಷತೆಯನ್ನು ಕೊರೊಂದು ಮಾತ ತೀರ್ಪುಗಾರನಾಗಲ್ಲ ಒಂಜಿ ಸಹಕಾರ ಹಿಡಿತದೆ ಒರಿಯ ಕೊರಿಯನ್ನ ಹೊಂದಾಣಿಕೆ ಹಿಡಿತದೆ. ಇದು ಕಂಬಳ ಬನ್ನಾಗ ಒರಿ ಲೇಟ್ ಆನದ ಹೆಸರುಕ್ಕೆ ಫೋನ್ ಮಲ್ತು ಬಂಪೆ ಈ ಟೈಮ್ ಊಟ ಇಪ್ಪಲೆ ಯಾನ ಈ ಪೂರ್ ತಮ್ಮ ಬನ್ನಾಗ ಬೈಯಾಗ ಏನ್ ಬರ್ಪೆ ಬುಲ್ಪನೆಟ ಬಂಡ ನಿದ್ರೆ ಗಜ್ಜಿ ಕುಲ್ವೆ ಚೆ ಮಾತ ಒಂಜಿ ಹೊಂದಾಣಿಕೆ ಉಂಡು ಅಂಚ ತೀರ್ಪುಗಾರ ಬರಂದೆ ಕಂಬಳ ಉತ್ತರ ಬರ್ಲಿ ಪಂಡದ ತೀರ್ಪುಗಾರ ಅದ್ ಬರ್ತದೆ ಇನ್ ಮಾಂತ ತೀರ್ಪುಗಾರನಾಗಲಿಲ್ಲ ಏನಾಗಲಿಲ್ಲ ಪನ್ನ ಇಂಚಿನ ಅಂದ್ ಪಂಡ ನಮ್ಮರ್ದ ಹತ್ರ ಕಂಬಳ ತೊಂದರೆ ಯಾರ ಬಲ್ಲಿ ನಮ್ಮನೋಲ ಇವ್ರು ಯಾಕೋರೆ ತೊಂದರೆ ಅಣ್ಣ ಗಂಟೆ ಹೆಚ್ಚಿಗೆ ಕುಲ್ಗ ಮಲ್ಲೇಜಿ ಅದನ್ನ ಕಂಬಳ ಮುಗಿದಾನಟೆ ಕುಲ್ಗ ಅನಿವಾರ್ಯ ಅಂಡ ಎಜೆಸ್ಟ್ ಹಾಕ ಅಂದ್ ಮಲ್ಪ ಅಂತೆಲ್ಲ ಸಾಕಾರ ಕೊಡ್ತೀವಿ ಈ ಸರ್ತ ಪೂರ ತೀರ್ಪುಗಾರನಾಗ್ಲಿ ವಾ ಕಂಬಳಡ್ಲ ಒಂಜಿ ತೀರ್ಪುಗಾರನಾಗ್ಲಿ ತೊಂದರೆ ಆತನ ಇರುಜಪ್ಪನಾಗ ತೊಂದರೆ ಆತನ ವಿಷಯನಿ ಹೆಜ್ಜಿ ಈ ಬೆಳವಣಿಗೆ ಪೂರ ಎಡ್ಡೆ ಕಂಬಳದ ಹಿತದೃಷ್ಟಿ ಮಾಂತೆರೆಗಲ ಇಂಚೆನಿ ಇಪ್ಪುಡು ನಲ್ಲ ಅಂತೆ ಸುಧಾರಣೆಯನ್ನು ಕಣಕ್ಕ ಅಪ್ಪಗ ನನಾತ್ ಖುಷಿ ನಂಗೆ ತೀಕೊಂಡು ನನಾತ್ ಗೌರವಲ ತೀಕೊಂಡು ಅಂದ್ರೆ ಸರಿತೆ ಕಂಗಿನ ಮನೆ ವಿಜಯ್ ಕುಮಾರ್ ಪಂಡ ಮಾಹಿತಿ ಭಂಡಾರ ಪಂಡ ಐತೆ ಜನಕ್ಲೆ ಈರ್ ಭಂಡಾರ ಶೋರೂಮ್ ಜನ ಬತ್ತೀರ ಪಂಡ ಏಕ ಪಂಡ ಈರ್ ಕಂಪ್ಲೇಂಟ್ ಪಂಡ ಒಂಜಿ ಪಾಯಿಂಟ್ ಇದ್ದೆ 1970 ಬತ್ತದು ಇಡಮುಟ್ಟಲ ಏರು ಕಟ್ಟೇರು ಏರು ಗಿಡತ್ತೀರ ವಾ ಏರು ವಾ ಸಾಲು ಆಯ್ತ ಬಗ್ಗೆ ಸರ್ ಎಂಚ ಸಾಧ್ಯ ಎಕಡೆ ಮಾತಾಡ ಭಂಡಾರ ಈರ್ ನೋಟು ಮಲ್ತೊಂದಿತ್ತಾರೆ ಇಲ್ಲಿ ಪುನಗ ಶಾಲೆ ಪುನಃ ಶುರುತ ಇತ್ತು ಬಜೆಗುಳ್ದ ಕಂಬಳ 70ನೇ ಇಸ್ವಿದ ಆ ಮೆಡ್ಲದ ನೆನಪು 70 ಡೇರಿ 71 ಡೇರಿ 72 ಡೇರಿ 73 ಡೇರಿ 74 ಡೇರಿ ಪೂರ ಬಲುದಿರ್ತೇನೆ ಕಂಟಿನ್ಯೂಸ್ ಏನು ನಂಗೆ ಒಂಜಿ ಖುಷಿ ಅವಂಡ ಏರ್ ಹಾಕ್ಬೇರೆ ಏರ್ ಪುದರಂದು ಪ್ರತಿ ವರ್ಷಲ 70ನೇ ಇಸ್ವಿ ಹಿಡ್ದು ಐಟ್ ಒಂಜಿ 24 ವರ್ಷ ಏನ್ ಬಿಡದೆ 21 ವರ್ಷ ಬಾಕಿದ ದಿನಟ್ಟೆಲ್ಲ ಕಂಬಳ ತೂತ ನಮ್ಮ ಪ್ರಾರಂಭದ ದಿನಟ್ಟೆ ಆ ಕರಿಘಟ್ಟದ ಬೊಲ್ಲೆ ತಜಂಕುಟದ ಬೊಲ್ಲೆ ಕೈಡ್ದು ರೂಮ್ ಬಿಡೋರ ஒரு ಗಂತದ ಪುರದ್ರು ಬಾರಿ ಜೋರ್ದೇರ್ಲು ಕೈಡ್ದು ರೂಮ್ ನಗೊಂಜಿ ಪರಬ್ಬೆ ಅಜ್ಜೆರ್ ಅಡಿಕ್ ಬುರ್ದೇರು ಅಜ್ಜೆರ್ ಅಡಿಕ್ ಬುರ್ದನ ಒಂಜಿ 10 ಮೀಟರ್ ಆಕಾರ ಇತ್ತ ಮೀಟರ್ ಅಂದಾಜ್ ಮಲ್ಪೊಲಿ ಆತ ದೂರೋಡು ಯಾರಲ್ಲ ಉಳ್ಳೆ ಅಡೆ ಬತ್ತಿ ಎರಡು ಪತ್ತಿಯರು ಪರ ಅಜ್ಜೆರ್ ಅಡಿಕ್ ಬುರ್ನ ಯಾರನ್ನ ಸಾಲು ಪೂರ ನೆಟ್ ಪೂರ ಮಣ್ಣಾಗ್ತದೆ ಇಮಿಡಿಯೇಟ್ ರಾಂಪ್ ಜಾರ ಬತ್ತದ ಯಾರನ್ನ ಕೇಂದ್ರ ಅಜ್ಜೆರ್ ಆತರ ದಾಲಾತಿ ಪಂಡೆ ಅಪ್ಪಗ ಹಳ್ಳಿದಾಗ್ಲಿಡೆ ಎಂಜಿನ ಅನ್ಪಂಡ ಒಂಜಿ ಚೂರು ಒಂಜಿ ಅಜ್ಪನ ಏನ ಪಣ್ಣದ ಕೂಡ ಉಲ್ಲಾಸ ಆಪನಾಗ ಇತ್ತೇನೆ
ಅಂಚಾರೆ ನಾರ್ನ ಬೇಲದಾಗಲೇ ತುಂಬ ದಾರಿ ಒಂಚೂರು ಅರೆ ಟ್ರೀಟ್ಮೆಂಟ್ ದಾಲ ಬೊಡ್ಚಿನ ಪಂಡೆ ಅರೆ ಒಂಚೂರು ಮರ್ದು ಕೊರ್ಲೆಕ ಉಲ್ಲಾಸ ತಂಪೇರು ಅಂಡ್ಲ ಖುಷಿ ಇತ್ತು ಅಡಿಕ್ ಬುಣ್ಣಲ್ಲಿ ಇರುದೆಲ್ಲ ತುಂಬ ಖುಷಿ ಆರ ಅಡಿಕ್ ಬುರ್ದಿರೆ ಪೆಟ್ಟು ಬಂಡ ಒಂಚೂರು ಮಣ್ಣು ಆತನ ಬಂಡ ದಾಲ ಆತಜಿ ಅಂಚ ಅವೆಲ್ಲ ನಮ್ಮ ತೂತ ಬೊಕ್ಕ ಕಂಬಳದ ಆನಿ ಆ ಏರುನ್ ಗಿಡದನ ಹೆಂಗ್ ಏರುಂದಿಂಗ್ ನಾನು ಪಿಜವಣ್ಣಿಂಗ್ 2-3 ವರ್ಷ ಪ್ರಾಯ ಕಂಕನಾಡಿ ರಾಮ್ ಪೂಜಾರ್ನ ಕುಡ್ಮುರಾದ ಚೌಟರ್ನ ಏರ್ಲು ಸಮ ಬನ್ನಗಲ ನಮ್ಮ ಉಳ್ಳಲ್ಪ ಬಟ್ ಒರ ಮಂಜಡದಡೆ ಬೋತು ಒರ ಗಂತದಡೆ ಬೋತು ಆ ಏರ್ಲಿ ಇಂಚ ಪಾರು ಇಂಚ ಬುಡ್ಪೇರಿ ఆయన ಮಾದ ಬುಣ್ಣಾಗಲಿ ಆ ಬಲ್ಲು ಬರ ದೇತವನ ఆయన ಆನ್ ಹಿಡಿದೇ ನಮ್ಮ ತೂತ ಇದು ಮಗತಿ ವರ್ಷ ಸುರತ್ಕಲ್ ಮಾಧವ ಪ್ರಭುಕಲ್ ನೇರ ಮೆಡ್ಲಾಂಡ್ ಆನ್ ಗಿಡ ಬನಾರ್ ಪಚ್ಚಾಜೆ ಸೀನ ಮುಲ್ಲೇರು ಆನ್ ತೂನ ಒಂಜಿ ಗಟ್ಟಿ ಜವಣೆ ಒಂಜಿ ದಡಿಟ್ ಗಿಡ ಬನ ಆ ಬಲ್ಲು ದೇತೊಂದು ಹಾಕು ನೀನಿಲ್ಲ ನಂಗೆ ನೆನಪುಡು ನೀ ರಾಡು ಮುಜಿ ಪೆಟ್ಟ ಹಾಕದು ಉಲಾಯ್ದೇರು ನಾರ ಗಿಡ ಬನ ಮಾತಾದ್ರ ಗಿಡ ಬನ ಆ ನಮ್ಮನಿದ ಓಟಗಾರ್ರಿ ಒಂಜಿ ವರ್ಷ 79ನೇ ಇಸ್ವಿದ 10ನೇ ವರ್ಷದ ಕಂಬಳಡು ಪಲ್ಲಿ ಮಾರ್ಗಲ ಮುನ್ಕೂರುಗಳ ಸಾಲಾಬನ ಬರ್ತೋಡು ಅವು ಮುನ್ಕೂರ್ದ ಏರು ಲವ ಕರೆಟ್ಟು ಒಂದು ಕುಶ ಕರೆಟ್ಟುಲ್ಲ ಪಲ್ಲಿ ಮಾರ್ದೇರು ಬಜಗೋಳಿ ಆ ಕುಶ ಕರೆತ ಬರೀತೆ ನಮ್ಮ ಇಂಚ ಉತ್ತೊಂದಿತ್ತ ಅಪ್ಪಗ ಕೋಟೆ ಅನ್ರಲ್ಲ ಭಾಸ್ಕರ ಕೋಟೆ ಮಲ್ಲ ನಮ್ಮ ಜವಣಿ ಅಲ್ಪ ಕರೆತ ಬರಿಯೇ ಉತ್ತಾರ ನಮಕ್ ಬಂಡ ಮುಡ್ಕೋಡಿಕೊಂಡು ಪಾಲ್ ಸೈಂಡ್ರ ಬಂಡ ನಂಗೆ ಬಾರಿ ಆತ್ಮೀಯ ಅರೆ ಅಲ್ಪ ನಂಗೆ ಕಂಬಳ ಓಲು ಓಡಾಡಲ್ಲ ಅದು ಫ್ರೀ ಬೋಲು ಬಜಗೋಳಿ ಕಂಬಳ ಅಂಚ ಗಂಧದಲ್ಪನೆ ಕಂಬಳ ವ್ಯವಸ್ಥಾಪಕ ಕಂಬಳದ ಆಧುನಿಕ ಕಂಬಳದ ಒಂಜಿ ಸೃಷ್ಟಿಕರ್ತೇನೆ ಆಯ್ತಾ ನೀನ್ ಏರೆ ಮೆಗ್ಗೆ ಬಲೆ ಧರ್ಮರಾಜ ಪೋಣಿ ಎಲ್ಲ ಗುಣಪಾಲ ಜೈನರಲ್ಲ ಅಗಲು ಕಂಬಳ ಅಂದ್ ಒಂಜಿ ಈ ನಮನಿ ಉಂಡೊಂದು ತೋಜ್ಪಾಯಿನಾಗಲ ಆ ಜೋಡುಕರೆ ಕಂಬಳ ಮಲ್ತದ್ ಐಕ ಒಂಜಿ ಲುಕ್ ಕೊರ್ನಾಗ್ಲ ಆ ಚಪ್ಪರ ಆ ಕ್ಯಾಂಟೀನ್ ಆ ಗ್ಯಾಲರಿ ಟಿಕೆಟ್ ಕಂಬಳ ಏರೆಲ್ಲ ಡೊನೇಟ್ ಕೇನಂದೆ ಗೆಸ್ಟ್ ನಗಲ್ 4 ಜನ ಬತ್ತೇಟ ಅಂಡೆ ಒರಿಜಿನಲ್ ಡೊನೇಷನ್ ಇದ್ದ ಅಂದೆ ಪ್ರವೇಶದ ರೇಟ್ ಮಲ್ತದ್ ಕಲೆಕ್ಷನ್ ಹಾಪಿದ ಲಾಭನ ನಷ್ಟನ ಅವು 6 ಮಂತ್ ಒಂದಿತ್ತೇರಿ ಆ ನಂತರ ಬೇತೆ ಬೇತೆ ಕಾರಣ ಟಿಕೆಟ್ ಕಂಬಳ ಮಲ್ಪರ ಬಲ್ಲಿಂದ ಅಂಡೆ ಬಜ್ಜಿಗೂಳಿ ಕಂಬಳ ತೂಪುನ ಬಂಡೆ ಒಂಜಿ ವಿಂಬಲ್ಡನ್ ತೂಯ್ಲೆಕ ಅಂಚಿನಲ್ಪದ ಕಂಬಳದ ಕೊಲ್ಲೊಟ್ಟು ಆನಂದ್ ಶೆಟ್ರಿನ ಗಿಡ ಬುನ ಎಲ್ಲ ನಮ್ಮ ತೂತ ಅವ್ರ ನಡು ಕರೆಕ್ಟ್ ಪಾರ್ನಾಗ ಆ ಎರುತ್ತ ನುಗೋಡ್ಲಾರ ಬಾರಿ ಉದ್ದದ ಮನುಷ್ಯ ಆ ಮಂಡೆ ಮೋನೆ ಮಂಜಟದಲ್ಲಿ ಬನ್ನಗ ಅವ್ರನ ಮೋನೆ ನಡು ತೂಬು ನನಿ ಪೊರ್ಲು ತೆಲ್ತದ ಗಿಡ ಇಲ್ಲೇಕ ಅವು ನಾರಡ್ ಗಿಡ ಬುನ ನಮ್ಮ ಕಲ್ದಿನೇ ಆರೇಡ್ದೆ ಅವು ಇಂಚ ನಾಯರ್ ಪತ್ತೋಡು ಇಂಚ ಪನ್ನ ಒಂದಿನ ಪೂರ 6 ಇಂಚ 10 ತೂದು ಕಲ್ದ ಪಂಡ ಅವು ನಡುಟ್ ಗಿಡ ಬುನ ನಾಯರ್ದ ಪುಡ್ಕೈದ ನಡುಟ್ ಪತ್ತೋಡೆ ಪುಡ್ಕೈದ ಕೊಡಿಟ್ ಪತ್ತೇಡ ನಾರಾಯಣ ಕಾರು ತಾಂಟೋಡು ಒಂದು ನಡುಟ್ ಗಿಡ ಮನ ಸ್ಟೈಲ್ ಮಾತಾಡ್ಬೇಕು ಉಲಾಯ್ದ ಗಿಡ ಬೇಡ ತಿರ್ತಬಾರ್ದು ಗಿಡ ಬೇಡ ಪುಡ್ಕೈದ ಕೊಡಿಟ್ ಪತ್ತೋಡು ಮತ್ತದೇ ಗಿಡ ಬುಣ ಸುರುಕ್ ಏನಂದ್ರೆ ಕೊಡಿಟ್ ತಿಕ್ಕು ಜವ ಸುರುತ ಕೈ ಕೊಡಿ ಟಿಪ್ಪೋಡು ಒಂದು ನಡುಕು ತಿಕ್ಕು ಮಾತದರ ಗಿಡನ ಉಲಾಯ್ದರ್ ಗಿಡನಾಗ ಮಂಡೆ ಅಡಿಪೆ ಅಂಜ ನಾಯರ್ ಪತ್ತನ ಇಟ್ಲ ಉಂಡು ಬಲ್ಲುಡ್ಲ ಅಂಚೆ ನೀರು ಕೋಡಿ ಬಲ್ಲು ಜೀವೋಡು ತೂಗೋಡು ಅಂಡ ಏತು ಐತ ಒಂಜಿ ಗೇಣು ಬಿಡ್ತುತ್ತೋಡು ಪಿರ ಉತ್ತದ ಪಾರೋಡನ್ನ ಏರುತ್ತ ಆಯ್ತ ಬೀಲದಲ್ಲಿ ಪಡೆದು ಒಂಜಿ ಗೇಣು ಒಂಜರ ಗೇಣು ಪಿರ ಉತ್ತೋಡಿ ಇದನ್ನ ಇರ್ಕೊತ ಕಾರ್ ತಾಂಟೋಡು ಅಂಚ ಇನ್ ಮಾತ್ರ ಲೆಕ್ಕಾಚಾರ ಅವು ಬಲ್ಲು ದೇರುಟ್ಟು ನಮ್ಮ ತೂನಿಟ ಆನಿದ ದಿನ 70-80 ದಶಕದ ಬಲ್ಲುದ ಮಲ್ಲ ಓಟಗಾರಿ ಬಂಡ ಪಚ್ಚಾಜೆ ಶೀನ ಮುಗಿಯರೆ ಒಕ್ಕ ಮುಣಕೂರುದ ಇರ್ಲಿ ನಾನ್ ಗಿಡದನ್ನ ನಮ್ಮನ್ನ ಕೆಲ್ಲ ಬುತ್ತಿಗೆ ರಘುಚಂದ್ರ ಜೈನ್ ಸುರುಕ ಅದ ನೀನು ಪಲ್ಲಿ ಮಾರನ ಹಾಕಿನಾರ ಅಂಚ ಮುರಾಣಿ ತೀರ್ಥ ರಘುಚಂದ್ರ ಜೈನ್ ಆರ್ನ ಎಲ್ಲೇ ಪ್ರಾಯಡು ನಮ್ಮ ಇಲ್ಲದೆ ಅಪ್ಪನ ಇರ್ಲೆಲ್ಲ ಬತ್ತದ ಮೂಡು ಬಲ್ಲುದೇರಿನ ಗಿಡದನಾರಿಗೆ 25ನೇ ಇಸ್ವಿಡೆ ನಡುಮುಗಿರಿ ಕರುಣಾಕರ್ ನಂಗೆ ಅಪೇಕ್ಷೆ ಇತ್ತಂದ್ರೆ ನಂಗೆ ಕೊಂಚ ಗಿಡಪುನಗ್ಲಿಗೆ ಒಂಜಿ ನಮ್ಮಡಲ ಯೂನಿಯನ್ ಬೋರ್ಡು ನಂಕಲ್ ಒಂಜಿ ವಿಮಾ ಸೌಲಭ್ಯದ ವ್ಯವಸ್ಥೆ ಬೋರ್ಡು ಈ ಓಟಗಾರರ ಒಕ್ಕೂಟ ಅಂದ ನಮ್ಮ ರಚನೆ ಮಲ್ತ ಒಂದು ಒವೇ ನಮ್ಮಂದ ಸಂಘ ಸಂಸ್ಥೆಗೆ ವಿರುದ್ಧವಾದ ಮಂದನತ್ತೆ ಇಡ್ಪುನಗ್ಲಿಗೆ ಒಂಜಿ 10 ವರ್ಷ ಒಂಜಿ 25,000 ರೂಪಾಯಿ ಜನಕ್ಲೆಟ ಕಲೆಕ್ಟ್ ಮಲ್ತದೆ ಈಗ 10 ವರ್ಷ 72 ಜನಕ್ಲೆ ವಿಮಾ ಸೌಲಭ್ಯದ ವ್ಯವಸ್ಥೆ ಅನಿರೀಕ್ಷಿತ ಬದ್ದದ ತೊಂದರೆ ಅಂಡ ಆಗ ಒಂಜಿ ಕ್ಲೈಮ್ ತಿಕ್ಕುಡು 25,000 ಮುಟ್ಟದ ಅಂಡ್ಲ ನಾನು ಒಂಜಿ ಇಂಜುರಿ ಆಯ್ನಕ್ಕೆ ಮರದಿಗೆ ದುಡ್ಡು ಬೋಡು ಒಂಜಿ ವೇಳೆ ಆಗ ಒಂಜಿ 52 ವಾರಲ ನಡಪರಂತ ಆಯ್ಜಿಂದ ಅಂಡ ವಾರ 1,000 ರೂಪಾಯಿ ಲೆಕ್ಕ ತಿಕ್ಕು ನಂಗೆ ವಿಮಾ ಸೌಲಭ್ಯದ ವ್ಯವಸ್ಥೆಯನ್ನು ಮಂತ ವೀರಕಮ್ಮ ಜಯಂತ್ ಶೆಟ್ರು ಸಾಣೂರು ಪ್ರವೀಣ್ ಶೆಟ್ರು ಕಕ್ಕಿಬದವ ಜಯಣ್ಣೆ ಶರತ್ ಕುಮಾರ್ ಆದರಾಜರು ಬೊಕ್ಕ ನಮ್ಮನ ಅಲ್ಲಿಪಾದೆ ಅಪ್ಪಣ್ಣೆ ಅಶೋಕಿ ಸುಮಾರು ಜನ ಓಟಗಾರನಾಗ್ಲಿ ಸಿದ್ದಗಟ್ಟೆ ಕರ್ಪೆ ಸುಮಾರು ಜನ ಕರ್ಪೆ ಜನಾರ್ದನ ನಾಯ್ಕರು ಮಾಂತಿರಪ್ಪ ಸೇರಿದ ಮಲ್ತ 10 ವರ್ಷ ಮಲ್ತ ಅಪ್ಪಾಗ ವಿಮಾ ಸೌಲಭ್ಯದ ಪ್ರೀಮಿಯಂ ಜಾಸ್ತಿ ಬರ್ತದೆ ಅಪ್ಪಾಗ ನೆತ್ತ ಬಡ್ಡಿದ ದುಡ್ಡು ಕಟ್ರ ಆಯ್ಜಿ 72 32 ಮಲ್ಪನ 40 ಜನ ನಮ್ಮ ಬುಡ್ಲೇಕ ಆ ಬುಡ್ಲೇಕ ಆರ ಬಲ್ಲಿಂದ ಪಂಡದ ನಮ್ಮ ಕಟ್ರ ಆಯ್ಜಿ ಏನಿಲ್ಲ ಓಟಗಾರರ ಒಕ್ಕೂಟದಲ್ಲಿ ಕೂಡ 2 ಲಕ್ಷ ರೂಪಾಯಿ ನೀ ಫಿಕ್ಸೆಡ್ ಡೆಪಾಸಿಟ್ ಉಂಟು NCS ಬ್ಯಾಂಕ್ ದೀತ ಬಡ್ಡಿ ಸೇರಿದ ಆತಂದೆ ಅವು ಒಂಜಿ 2.5 ಲಕ್ಷ ಆದ ಒಂಜಿ 25,000 ನಮಕ್ ತಿಕ್ಕಂಡ ಕೂಡ ಪ್ರೀಮಿಯಂ ಆಯ್ನ ಕಟ್ಟೋಲಿ ಸತೀಶ್ ಪಟ್ಲ ನಡೀತಾಯ್ತ ವಿಮಾ ವ್ಯವಸ್ಥೆಯನ್ನು ಮಲ್ತೊಂದುಲ್ಲೇರಿ ಒಂದು ಓಟಗಾರನಾಗ್ಲಿ ಗಿಡುಪುನಾಗ್ಲಿ ಒಂಜಿ 10 ಜನ ಮಲ್ಲ ಸಂಭಾವನೆ ಪಡೆಬನಾಗ್ಲಿ ಇತ್ತಂಡಲ್ಲ
ஒரு ದಿನ ಸ್ವಲ್ಪ ಜನ ಅಂತ ಕಮ್ಮಿ ಸಂಭಾವನೆ ಹೌದು, ಪಾರ್ನಾಗ್ಲಿ ಹೌದು. ತೊಂದರೆ ನಮನಾಗ್ಲಿಗೆ ತೊಂದರೆ ಆಯ್ನಾಗ್ಲಿಗೆ ಸಾಕಾರ ಐಪಾಡು ಮನ್ನಂಚಿನ ಯೋಚನೆ ಮಂತ ಇನ್ನು ವಿಮಾ ಸೌಲಭ್ಯ ಮಾಂತ್ರೆಲ್ಲ ಕೊರ್ಪಲೇಕ ಆಗ್ತದೆ ಪ್ರತಿ ಹಂತಡ್ಲ ಕ್ರೀಡಾ ಸಚಿವರು ಅಭಯ ಚಂದ್ರ ಜೈನ್ MLA అయిన ಸುರೂಟ್ಲ ನಮ್ಮ ಮಸ್ತ್ ಕಂಬಳ ರಿಕ್ವೆಸ್ಟ್ ಮಲ್ತ ನನಗೆ ಗಿಡಪುನಾಗ್ಲಿ ಒಂಜಿ ಗೌರವ ಕೊರುಡು ಗಿಡಪುನಾಗ್ಲಿ ಒಂಜಿ ಪ್ರಶಸ್ತಿ ದಿಕ್ಕೊಡು ತಮಟದಾಗ ಧೂಳದಾಗ ಪಾಡ್ದನದಾಗ ಮಾತ ಕೊರ್ಪಿರಂಜಿ ನಾರ್ತ್ದಾಗ್ಲಿ ಕಂಬಳಲ್ಲಿ ಒಂಜಿ ಕ್ರೀಡೆ ಆರು ಯುವಜನ ಸೇವಾ ಕ್ರೀಡಾ ಸಚಿವರನಾಗ ಸುರೂಕಾದಾರ ಕ್ರೀಡಾ ಪ್ರಶಸ್ತಿನ ಕೊರ್ರ ಪ್ರಾರಂಭ ಮಲ್ತೇರಿ ನಮ್ಮ ಬೇಡಿಕೆ ಮಲ್ತ ನಮ್ಮ ಕೊರ್ರ ಮಂತ ನಮ್ಮ ಒಲ್ಲ ಪಂಡಿಜ ಅಂದ ಸತ್ಯ ವಿಷಯ ಬಂದ್ಬಿಡ ನಮ್ಮ ಬೇಡಿಕೆ ಇತ್ತು ಸುಮಾರು ಜನಕ್ಕೆ ಪ್ರಶಸ್ತಿ ದಿಕ್ಕಂಡೆ ಅವು ಎಂಕ್ ತಿಕ್ಕಿನ ಪ್ರಶಸ್ತಿನೇ ನಮ್ಮ ಕ್ರೀಡಾ ರತ್ನ ಪ್ರಶಸ್ತಿ ಕ್ರೀಡಾ ರತ್ನ ಪ್ರಶಸ್ತಿ ಕೊರೊಂದುಲ್ಲೆ ಹ್ಮ್. ಕ್ರೀಡಾ ಪೋಷಕ ರತ್ನ ಪ್ರಶಸ್ತಿ ಕೊರೊಂದುಲ್ಲೇರಿ ಆ ಗೌರವ ಮಲ್ಲೆ ಕಂಬಳಲ್ಲಿ ನಾವು ನೋಟಿಫೈ ಆತಂದೆ ಅಂಚ ಐಟ್ ಖುಷಿ ಉಂಡು ನಂಗೆ ನಮ್ಮಲ್ದಂಗ ನಮ್ಮ ಮಲ್ತಂದ್ ಪಂಡದು ನಮಕದೆಲ್ಲ ಪ್ರಶಸ್ತಿ ದೇತ ನೋಡುಂದಲ್ಲ ಹೌದು. ಜರಿಗೆ ತಿಕ್ಕಡು ಕಂಬಳಗೆ ಖುಷಿ ಗೌರವ ಹೌದು. ತೇಕದಂಡೆ